ಬಂದೇರಿ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡದಿರು ಹುಚ್ಚಪ್ಪ ಕಲಿನ ನೆತ್ತ ಅರ್ಥದಾದ ನರಮನೆಯ ಜನ್ಮ ಮಲ್ಪುನ ಬಾರಿ ಎಡ್ಡೆ ನಾವು ಹಾಲು ಮಲ್ತೋ ನಡ್ಚಿ ಮರಲೇರೆ ನೂತು ಜನ್ಮಡು ನಮ್ಮ ಪುಣ್ಯ ಮಲ್ತನದ ಫಲವಾದ ಒಂಜಿ ಜನ್ಮಡು ನರಮಾನೆ ಅದು ಪುಟ್ಟು ನರಮಾನೆ ಅದು ಪುಟ್ಟನಂಚಿನ ನಂಕ್ ನಾಲ್ಕು ಜನಕ್ಕೆ ಉಪಕಾರ ಮಲ್ಪೆರೆ ಆಯ್ತಿಲ್ಲ ತೊಂದರೆ ಇದ್ದಿ ಉಪದ್ರ ಒಂಜಿ ಬಗ್ಗೆ ಮಲ್ತದ್ದು ಸೈಯೊಡ್ಚಿ ಮರಲೇರೆ ಅಂತ ಪಂಡೆ ಎಡ್ಡೆನ್ನ ಮಲ್ಪೋಡು ಮಲ್ಪೋಡು ಅದು ನಮ್ಮ ಎಡ್ಡೆನ್ನ ಮಲ್ಪೋಡು ಮಲ್ಪಣ್ಣ ಎಡ್ಡೆನ್ನ ಮಲ್ಪೆರೆ ಇತ್ತೆದ ಜನಕ್ಕಳು ಗುರ್ಸೋತು ಕೊಡತ್ತ ಗುರ್ಸೋತು ಈ ಓಳು ಗುರ್ಸೋತು ಗುರ್ಸೋತು ಅಂಡ ಬಲ್ಪುರದ ಬಯ್ಯ ಮುಟ್ಟ ಗುರ್ಸೋತು ತಿನ್ನತ್ತೆ ಆಯುಷ್ಯನೇ ಕಮ್ಮಿ ಆತನತ್ತೆ ನಾ ಒಂಜಿ ನರಮಾನಿ ಬತ್ತಿ ಬದುಕಲು ಏತು ವರ್ಷ ಬದುಕುವೆನ ಒಂಜಿ ಎಟ್ಟೆ ಆರೋಗ್ಯವಂತನ 100 ವರ್ಷ ಬದುಕೆಂದು ಲೆಕ್ಕ ಮಾಡ್ದ ಒಂಜಿ ನರಮಾನಿ 100 ವರ್ಷ ಬದುಕೇನ ಆಯನ 50 ವರ್ಷದ ಆಯುಷ್ಯ ನಿದ್ರೆ ಗೊತ್ತಿದೆ ಪಗಲ್ದಾತೆ ರಾತ್ರಿ ಇದ್ಯಾ 150 ವರ್ಷ ನಿದ್ರೆ ಬೋದು 15 ವರ್ಷ ಜೋಕ್ಲಾಟಿಗೆ ಕೊಂಡು ದಾದ ಎಂಚಿನ ಓಳು ದಾನ ಗೊತ್ತಾಡ್ದು 15 ವರ್ಷ ಕಲೀಲಿ ಅಡೆ ಅಜಿಪ್ಪತ್ತೈನ ಅಂತಪ್ಪ ಬುಕ್ಕೊಂಜಿ 10 ವರ್ಷ ಒಣಸಿಗೆ ಐಕಿ ನೆಕ್ಕಿ ನಿದ್ರೆಗೆ ಬೈರ್ ಅಂಚ ಇಂಚ ಅಂತ ಎಲ್ಪತ್ತೈನ ನಾನೊಂದು 5 ವರ್ಷ ಆಟೋ ಪೋಯರ್ನ ನೇಮಗ್ ಪೋಯರ್ನ ದೇಬೇರ್ನಲ್ಪ ಪ್ರಸಾದಕ್ಕೂ ಸಾಲು ಉಂಚೇರ್ನ ಮನಸ್ಸಿಗೆ ಸಾಲು ಉಂಚೇರ್ನ ದೆಪ್ಪಲಿ 80 ವರ್ಷ ಪೋಂದಕ್ಕೆ ಬರ್ತಿ ಒರಿ 100 ವರ್ಷ ಬದುಕಿನ ఆయన 80 ವರ್ಷ ಇಂಚ ಅಲಕ್ಕಾದ ಆಯಾಗತಿ ಕುಣಿ 20 ವರ್ಷ ಎಡ್ಡೆ ಮಲ್ಪೆ ಅತ್ತ ಬುಕ್ಕ ಈ 30 35 ಹಿಡ್ಕೋಪು ನಮ್ಮ ಮಾತ ಮಲ್ತದ ಏತಿ ಎಡ್ಡೆ ಮಲ್ಪಾನೆ ಅನ್ನೆ ಅತ್ರನ್ನೇ ಮಲ್ಪನತಿ ಬುಕ್ಕ ಒಂಜಿ ಅಣ್ಣ ಯಾನು ಮೂಡುಕುಳೊಂದು ಬಾರಿ ಮಲ್ಲ ಸಂಗತಿ ದಳಕ ಬಾಕಿ ದಕ್ಲೆ ಬಂಪೆ ಎಡ್ಡೆ ಆಲ್ಪ್ಲೆ ಎಡ್ಡೆ ಆಲ್ಪ್ಲೆ ಏನು ಎನ್ನ ಇಲ್ಲದ ಮಂಡೆ ಚೊಡೇ ಮುಲ್ಪ ಕೊಡುದು ಬಾಬು ನಮ್ಮಡ ಬದುಕುಳ್ಳ ಜೊತೆ ಎಂಚಿನ ಆಯ್ತಾದ ಮಾತ್ರ ಎಂದು ಏರಂಜಿ ಭಾಗತೆಲ್ಲ ಅರ್ಥದ ಆಜಿ ನೀನು ಕಣ್ಣು ಮಾಡೋ ಮತ್ತೆ ಎಂಕ ಅಂಗಿ ಮಾಡಿ ಎಲ್ಲ ಗತಿ ಅಂತಂದು ದಾನ ಗತಿದ್ದನ್ನ ನಟ್ಟುನಾಯನ ಮಗೆ ಎನ್ನ ಅಮ್ಮೆಯರು ಗೊತ್ತುಂಡೆ ಊರುಡು ಮಾರಿ ಪುದರ್ದ ನರಮಾನಿ ಊರಿಗೆ ಉಪಕಾರಿ ಮನೆಗೆ ಮಾರಿ ಬಲಿಮೆದ ಸೂರಪ್ಪನ ಏಕೈಕ ಸುಪುತ್ರಿ ಕೋಚಪ್ಪಿ ಸೂರಪ್ಪನ ಮಗೆ ಬಲಿಮೆದ ಸೂರಪ್ಪನ ಮಗೆ ಎನ್ನ ಅಮ್ಮೇರ್ನ ಬಗ್ಗೆ ಭಾರಿ ಪುದರ್ ಉಂಟು ಅದು ಪುದರ್ ಮಾತೆರೆಗಳ ಉಂಡೆ ಪುದರ್ಕನ ಜನ ಎಂಚ ಉಂಡು ನುಪ್ಪುನ ಜನ ಓ ಜನ ಎಂಚಿನಕ್ಕೆ ಸೇರ್ತನೆ ಈರ್ ತೂತಾರ ಏ ಬದುನಿ ಶುಕ್ರಾರ ಮೂರನೇ ಶುಕ್ರಾರ ಬಲಿಮೆಗೆ ಜನ ಸೇರ್ತೀನಿ ಅತ್ತನ್ನ ಆ ಜನಕ್ಕೆ ನೋಪೇರೆ ಜನ ಸೇರ್ತೀನಿ ಬುಕ್ಕ ಕಲ್ಲು ಬಲಿಮೆ ಆಡ್ತೀನಿ ಯಾರಿಗ ಮುಂಜು ಎಂಕಲ್ ನಲ್ಪ ಅಂಗಾರೆ ಶುಕ್ರಾರ ಐತಾರ ಮೂಜಿ ದಿನ ಬಲಿಮೆ ಎಂಕಲ್ ಇಲ್ಲ ಎನ್ನ ಅಮ್ಮೇರು ನಾವು ಈ ಜನ ಅಂಗಾರೆ ಕೊಂಚ ಬಲಿಮೆಗೆ ಬರ್ತೀನಿ ಮಣ್ಣೆಗೆ ಅಕ್ಕೆ ಈ ದಾಲ ಮಂಡೆ ಚಾವಲ್ ಪೊರ್ಚಿ ಆಯ್ನಾಥ್ ಬೇಗ ಇರೋ ನಾನು ಪಾಲೆ ಕೊಂಚೋಡ ಮುನ್ನೂರು ತಂದು ಕೊಂಚ ಒಪ್ಕೊಂಡು ಶುಕ್ರವಾರ ಬಂದಾಗ ಅಮ್ಮೇರಿ ಮೇಲೆಮ್ಮೇರಿ ಸಿದ್ದಮ್ಮೇರಿ ಕುಟುಂಬದ ಮಾತೆಲ್ಲ ತಪ್ಪ ಇದ್ರು ಕೊಂಚ ಕೇನೆಲ್ಲ ತಪ್ಪ ಇದ್ದಿಲ್ಲ ಒಟ್ಟು ಸೇರ್ದು ಹಾಕ್ಯಾರ ಒಂದೊಂದು ಅಮ್ಮೇರ್ನ ಒಂದೇ ಕರೆ ಮುರನೆನ್ನ ಮಗಳಿಗೆ ಎಂತಿನ ಬಂತಾಯಿ ಎನ್ನ ಅಮ್ಮೇರಿ ಈ ಜನ ನಮ್ಮಲ್ಲ ಜನ ಹಾಕಂದ್ರೆ ಇರ್ನ ಮಗಳಿಗೆ ಆಯ್ನಾಥ್ ಬೇಗ ಆಣ್ಬಾಳೆ ನನ್ನ ಪಾಂಡಿದನ ಒಟ್ಟು ಸೇರ್ದು ಗಡಬಡದಿತ್ತೇನೆ ನಮ್ಮೇರಿಗೆ ಒನ್ನ ನಮ್ಮೇರು ಒಂಜೆ ಬಂತು ಅಲ್ಲ ಕಂಡನಿ ತೀರ್ಪೋದ್ರು ಅಡ್ಡು ತಿಂಗೊಲ್ಲ ಆತಿಗೆ ಆಣ್ಬಾಳೆ ಇಂಚಾಪು ನಾಳೆ ಬಾಗಿಲು ಬಾಗಿಲು ದತ್ತ ಮುರನೆ ಅಂತ ಇನ್ನಿ ಬಾಗಿಲು ಮಾತಾ ಹಾಕನಾಗ ಯಾರನ್ನ ಇಡೇಟಿ ಸೇರ್ತಾರೆ ಅಡ್ಡು ಬಿಡ್ತಾರೆ ಸಾರ್ವಜನಿಕರನ್ನೊಟ್ಟಿಗೆ ಹಾಕಂಡ ದೋಸೆ ತಿಕ್ಕು ಪಟ್ಟದ ಓಕೆ ಹೆಚ್ಚಿನ ಕಮ್ಮಿ ನಮ್ಮ ಹಿಂದೂ ಧರ್ಮ ಬಂಡದ ಅದನ್ನ ಕಲ್ಲಿಡು ಮಣ್ಣಿಡು ಪೊಯ್ಯಡು ಮರೊಟ್ಟು ಪ್ರಾಣಿಲೆಡು ಪಕ್ಕಿಲೆಡು ಜೋಡು ಪ್ರತಿ ಒಂದೆಕ್ಲ ದೇವರಂಟು ಅಂದ್ರೆ ನಮ್ಮ ಎಡ್ಡೆ ಧರ್ಮ ಅಂದೆ ಅಂಚಿತನ ಎಡ್ಡೆ ಧರ್ಮನು ಎಣ್ಣ ಅಮ್ಮಲೆಕತ್ತನ ಕೆಲವು ಮಾತಾಡ್ತಿ ಕೆಲವು ಕಳುವ ಬಲಿ ಮೇದಾಕ್ಲು ಹಾಲು ಮಲ್ತೊಂದು ನಿಜವಾದಲ ಬುಕ್ಕ ಏತ ಇಲ್ಲ ನೀನು ನಮ್ಮೆಲ್ಲ ಗಾಡಿ ವಾಸ್ತುಗೆ ವಾಸ್ತು ಬೇರೆ ತಿಗಾಲ್ದಾಗ ಅಂತ ಏತಿ ಇಲ್ಲದ ಕಂಡಿನ ಗರ್ಭದ ಬೇರೆ ತೆಗೆ ದೀಪದ ಅನ್ಕೊತೀವಿ ಬೇರೆ ಇಲ್ಲ ವಾಸ್ತು ಪದ್ದೂರ್ಮ ಕೋಣೆ ಉಂಟು ಬಾಡಿಗೆ ಕೋಣೆ ಬಂಡ ತಲೆದ ಅಲಂತಿ ಎಲ್ಲೆಲ್ಲಿಯ ಕೋಣೆ ನಾಯ್ದ ಗುಡ್ದಾಕ್ ಮಲ್ಲೆ ಕಂಡನಿ ಗುಡಿ ಅಟ್ಟು ತೋರ ತೋರದ ಬಾಡಿಗೆ ಹೊತ್ತನ ಕಂಡನಿ ಜಾಡ್ದ ಚೆಪ್ಪು ಪಿಜಿರೇರೆ ಜಾಗ ವಾಸ್ತುದ ಅವಸ್ಥೆ ಗೊತ್ತು ಬೇರೆ ಪತ್ತೊರ್ಮ ಕೋಣೆದಲ್ಲ ಬಾಕಿಲಿ ತೆನ್ಕಾಯಿ ತೆನ್ಕಾಯಿಗೆ ಬಾಕಿಲ್ದ ಒಂದು ಇಲ್ಲುಪ್ಪ ವಾಸ್ತು ಐಜನ ತಿಗಾಲ ಐಜನ ನನ್ನ ಜುಗತ್ತಿಲ್ಲ ಅಡ್ಡಿಲ್ದ ಕೋಳಿಡೆ ದಿಕ್ಕೆಲ್ದ ಬಾರಿಟೆ ಬೆಂದು ಮೂಳು ಪುಡಿಯತ್ತಿ ಹೋದು ಐಕ್ಲ ಒಗರ್ನೆ ಕಾಯ್ಪುನಗ ಕಂಡಾಡಿ ಹೋದು ಬೆಂದಿರ್ದಲ್ಪ ಮಲ್ಲ ಸ್ವರ ಮಲ್ತೇನ ಒಗರ್ನೆ ಅಂಕಾಡಿ ಈಗಂತ ವಾಸ್ತು ಏನು ಎಂತ ಕ್ಲಿಯರ್ ಆಗ್ಬಿಡತ್ತೆ ಐಕ್ ಮಾಡೋದು ಏನನ್ ಮಾಡ್ತಾನೆ ನನ್ನ ಇಲ್ಲದೊಳೆ ಕಾರ್ದ ಏನ ಕಾರ್ದ ಮುಟ್ಟೆಗೆ ವಾಡಿಯೇ ಅಮ್ಮ ಇದ್ದೀನಿ ಹೆಂಗಿದಾನೆ ಹೆಂಗ ಸಾವಿರ ಅಮ್ಮಲು ತಿಕ್ಕು ಆಡ ಬನ್ನಿ ಈ ಜನಕ್ಕೂ ಮಗೆಯನ್ನು ಬುಕ್ಕಲ್ಲಿ ಪುನಂಜಿ ತಾಕತ್ತುಂಡ ಈ ಜನ ಅತ್ತ ಇತ್ತಲ ಮಗನಿಲ್ಲ ಬುಕ್ಕ ನಾನೊಂದು ಈಸೆ ಬನ್ಪೆಣ್ಣೆರೆ ಕೈಟ್ ಕಾಸುಂಡ ಈರೆಗೆ ಬಿಲೆ ಉಂಟು ಇದ್ದದ ಕಾಲ ಅಂಚ ಹಣ ಇಲ್ಲದ ನರಮನಿ ಪುನಕ್ಕಿಂತಲೂ ಕಡೆ ಪುನಃ ಅನ್ಲ ನಾಲ್ಕು ಜನ ದೇರ್ ತೊಂಬೋಪಿರ ಅವಳು ಅಂಗಿ ಜೆತ್ತದ ಮರ್ಯಾದೆ ಕೈಟ್ ಕಾಸು ನಂಜಿ ನರಮನಿ ಮಾರ್ಗದ ಪೂರಾಡಿ ಲೆತ್ತಿಕೇನಿದೆ ಅಂತ ಅತ್ತ ಕೆಲವು ಜನ ರೆಂಡೆಂಡೆ ಬೇಲೆ ಮಲ್ಪೇರಿ ಅಂಚತ್ತು ಹೆಚ್ಚಾದ್ರೆ ಏರ್ಲಕ್ಕೇನು ನಾವು ಐಕ ಈ ಸರ್ತಿ ಕಾಸು ಮಲ್ಪೊಡ್ದು ಪಿಲನ್ನೇ ಕಾಸು ಮಲ್ಪು ಎಂಚ ಇಚ್ಚದ ಕಾಲ ಕಾಸು ಮಲ್ಪರೆ ಸುಲಭದ ಸಾಧ್ಯ ಗೊತ್ತು ಆಟ ಯಕ್ಷಗಾನ ದೊಡ್ಡ ಬೋರ್ಡ್ ದುಡ್ಡು ಮಾಡ್ತಾರೆ ಬಂಗ ಈ ಕೆಲವುದ ಮಾತ್ರ ಆಟೋಡು ಬಂಗ ಊತದ ಏಸ ಮಲ್ಪರೆ ಭಾರಿ ಇಷ್ಟ ಬರ್ತೀನಿ ಹಾಗೆ ನಲಿಪೆರೆ ಗೊತ್ತು ಕೊಡ್ತಿದ್ದಿ ಏಲೆಮ್ಮ ಭೂತದ ಒಟ್ಟು ಮುಸುಗೋದು ಕತ್ತಿ ನಿಂತ ನಾನು ಪಾತ್ರೆ ಗೊತ್ತು ಕೊಡ್ತಿದ್ದಿ ಮೊಲ್ಲ ಮೀಸೆ ಕಡೆ ಮತ್ತು ಕೂತೊಳಿದ್ದು ಬಣ್ಣ ಆಟ ಗೊತ್ತು ಕೊಡ್ತಿದ್ದಿ ಹೆಣ್ಮಗುರೆಲ್ಲ ಬಣ್ಣ ಕದಿಂಚ ಹೋಯ್ತ ಅತ್ತೆ ಅದು ಕೇರಳ ಮಠದವಳಿ ಹೇಗಿತ್ತು ಬರೀ ನಾನು ತೊಂಬತ್ತು ನಾನು ಸೀರೆ ಮತ್ತು ಅತ್ತೆ ಅತ್ತೆ ಯಾರುವೇ ಪೊಕ್ಕಡೆ ಬನ್ನಿ ನನ್ನ ಕುಸಾಲಿಗೆ ಬನ್ನಿ ಬಂಗದ್ದನ್ನ ಬೇಲೆತ್ತಿ ಪ್ರಪಂಚೋಡು ಬಂಗದ್ದನ್ನ ಬೇಲೆ ಪಟ್ಟ ಒಂಜಿ ಮಾತ್ರ ಏರಾಂಡ ಎಡ್ಡೆ ಬೇಲೆ ಮಾಡ್ಕೊಂಡ ಬರಿಟುಕೊಳ್ಳೊಂದು ಆಯೇ ಅಂಚ ಮಲ್ತೆ ಇಂಚ ಮಲ್ತೇನೆ ನಾನೋರಿಗೆ ವಿಮರ್ಶೆ ಮಾಡ್ಕೊಂಡು ಮಾತ್ರ ಅನ್ನ ಸುಲಭದ ಬೇಲೆ ಬಂಗದ ಪ್ರತಿಯೊಂದು ಬೇಲೆ ಎಲ್ಲ ಬಂಗ ನುಣಿಯಲ್ಲೇ ಬಂಗದ್ಯ ನಾಲ್ ಸರ್ತಿ ಬಟ್ಟಾಲ ಬಾಯ್ದಾಡೆ ಕೈ ಪೋಚವು ಬಂಗನಿದ್ದ ಆಹಾ ಯಕ್ಷಗಾನನೇ ನಾನು ಆಯ್ಕೆ ಮಾಡ್ತಿದ್ದ ಅವಕ್ಕೆ ಕರಾವಳಿದ ಗಂಡುಗಳನ್ನು ಬಂದ್ಬಿಟ್ಟ ಎಂಚಿನನ್ನ ಅವು ಯಕ್ಷಗಾನ ಯಕ್ಷಗಾನ ಕರಾವಳಿದ ಗಂಡುಗಳನ್ನು ದಯ ಬಂಡಿರ ಅವಕೆಯಲ್ಲಿ ತುಳಿ ಒಂಜಿ ರಾತ್ರಿ ಬಯ್ಯ ಬಯ್ಯ ಅವನು ಬರ್ಪಣ ಕೊಡ್ತುಡು ದೇವೇರ್ನಪ್ಪ ಭಾರಿ ಪೊರ್ತುಡು ಪೂಜೆ ಮಾತ ಆದಿ ಬತ್ತನಂಚಿನ ನಾಲ್ಕು ಜನ ಕೊಂಚ ಮನಸ್ಸುದ ವ್ಯವಸ್ಥೆ ಮಲ್ತದೆ ಪೊರ್ತು ಕಂತನದ ಸುರುವಾಯನಂಚಿನ ಒಂಜಿ ಕಾರ್ಯಕ್ರಮ ಬೊಲ್ಪು ಮುಟ್ಟ ಉಂತಂದೆ ನಿರಂತರ ನಡಪುನಂಚಿನ ಕಲೆವೌಕೆಂಡ ಅವು ಯಕ್ಷಗಾನ ಮಾತ್ರ ಬೇತೆ ಒಮ್ಮೆ ಗೊತ್ತಿಲ್ಲ ಒಂಜಿ ರಾತ್ರಿ ಬೊಲ್ಪ ಆಡ್ದುಂಬು ದೇವಿ ಪುರಾಣ ಶಿವಪುರಾಣ ಗರುಡ ಪುರಾಣ ಸ್ಕಂದ ಪುರಾಣ ಇಂಚಿತ್ತನ ಎಡ್ಡೆಡ್ಡೆ ಪುರಾಣಗಳನ್ನು ನಮ್ಮ ಜನಕ್ಕುಲಿಗೆ ತೆರಿಪವನ ಕಲೆವೌಕೆಂಡ ಅವು ಯಕ್ಷಗಾನ ಮಾತ್ರ ಬೇತೆ ಒೌಲ ಇಜ್ಜಿ ನಮ್ಮ ದೈವಲಾಯಿನಂಚಿನ ಕೊರಗಜ್ಜೆ ಮಂತ್ರದೇವತೆ ಜಾರಂದಾಯೆ ಮೈಸಂದಾಯೆ ಕೊಡಮಂದಾಯೆ ಮುಕುಲ ಮಾತ ಕಥೆಕುಲೇನೆ ಇತ್ಯದ ಜನಕುಲಿಗೆ ಸುಲಭ ತೆರಿಪವನ ಕಲೆವೌಕೆಂಡ ಅವು ಯಕ್ಷಗಾನ ಮಾತ್ರ ನಮ್ಮ ಐತಿಹಾಸಿಕ ವೀರ್ಯರಾಯಿನಂಚಿನ ಕೋಟಿ ಚೆನ್ನಯ್ಯರಿ ಕಾಂತಬಾರೆ ಬುಧಬಾರೆ ದೇವಪುಂಜೆ ತುಳುನಾಡ ಸಿರಿ ಅಪ್ಪಗದಾರಗ ಮುಕುಲ್ನ ಕಥೆಕುಲ ನಿತ್ಯದ ಜೋಕುಲಿಗೆ ಸುಲಭ ತೆರಿಪವನ ಕಲೆವೌಕೆಂಡ ಯಕ್ಷಗಾನ ಮಾತ್ರ ಬೇತೆ ಬಹುಳೈತಿ ಗೊತ್ತುಂಡೆ ಒಂದಿ ಮಾತ್ರ ಬಲ್ಪಾವರ್ದುಂಬು ಗಾಯನ ವಾದನ ಭಾಷಣ ಸಂಭಾಷಣ ವೇಷಭೂಷಣ ಇಂಚಿತ್ತಿನ ಐದು ಸೇರಿನಂಚಿನ ಕಲೆವೌಕೆಂಡ ಅವು ಯಕ್ಷಗಾನ ನನಲ ಒಂಜಿ ಗೊತ್ತಿದೆ ಒಂಜಿ ರಾತ್ರಿ ಬೊಲ್ಪ ಅವರ್ದುಂಬು ನಾಲ್ ನಾಲ್ಕು ಕೋಟಿಗೆ ಪೋದು ಮೂಜಿ ಮೂಜೇ ಪದ ಬಂದಿದೆ ಐನ ಐನು ಸಾವಿರ ಕೊನಪುನ ಕಲೆ ಹೋಗ್ಕೆಂಡ ಯಕ್ಷಗಾನ ಮಾತ್ರ ನಮ್ಮ ಎನ್ನ ಮೂಜಿ ಹತ್ತು ಹೊರಂಬಾಂಡಲ ನಂಗೆ ಮುನ್ನೂರು ಮುನ್ನೂರು ಐನ ಐನು ಸಾವಿರ ಬೇಜಾರ ಗೊತ್ತಿಲ್ಲ ಅದು ಅದು ಯಾವ ನಿಕ್ಲಿಗಾಂಡ್ಲ ತಿಕ್ಕಾಡು ಅದು ಎಂಕ್ ಬೇಜಾರು ಹೋಯ್ಕ ಗೊತ್ತಿಲ್ಲ ಒಂಜಿ ಅಮ್ಮೆ ಐನ ಜೋಕ್ಲಿಗೆ ಆಯ್ತಾಂಡ್ಲ ಒಂಜಿ ಮಲ್ತಿದ್ದಿ ಒಚ್ಚನ್ನ ಅತ್ತ ಎನ್ನ ಲೆಕ್ಕತನ ಯಾನ ಆಟೋಗೊಂದು ಪೋಯೆ ಆಟೋಗೆ ಪೋನಾಗ ಅಲ್ಪಲ ಎನ್ನ ಗೇರ ಚಾರ ತಿರುಗಿದ್ದೆ ದನಿಕುಳ್ಳ ಬತ್ತದ ಬಂಡೆ ಅಣ್ಣ ಏನೋ ಆಟೋಗೆ ಬರ್ಪೆ ಏತ್ ಹೊರ್ತು ಬರ್ಪೆ ಅಣ್ಣಂಜಿ ಏನು ಮಾರೆ ಅವ್ರ ಬಾವು ಬಣ್ಣಾಗ ಹೌದಾನೆ ಅದು ಗೊತ್ತು ಪಗೆಲ್ದೊಂಜಿ ಬೇಲೆಗೆ ಓದು ಬರ್ಕೊಂಡು ಬಂಡೆ ಈ ಜನ ಪುಚ್ಚೆದ ಲೆಕ್ಕ ಡೆಮ್ಮೆಗೆ ಇಟ್ಟು ಒಂಜಿ ದಿತ್ತು ಮೂಜಿ ಕಾಸ್ತಾಯ ರಾತ್ರಿ ಒರ್ಮರ ಎಂಜಿನಿಕುಂಬೆ ಒಣಸದ ಪಾಳೆದ ಬಟ್ಟಲ್ ಬೇಜಿರ ಬರ್ಪುನ ಎಂಕಲ್ನ ಬಯ್ಯಡ ಐನರಿಗೆ ಸುರಾಪುಡು ಕಾಲ ಮಿತಿ ಏತು ಬೇಜಾರಾತಿ ಏನೆಲ್ಲ ಗೊತ್ತು ನಿಂಗೆ ಪಾಪದ ಕಾಲ ಇದೆ ಪಗೆಲ್ದು ಬೇಲೆಗೆ ಹೋದು ರಾತ್ರಿಗೆ ಬರ್ಪುನ ಕಾಲ ಮಿತಿ ಮತ್ತೆ ಏತು ಬಂಗಾಂಡತೆ ಆಟೋ ಆಂಡ ಒಂಜಿ ಸಮಾಧಾನ ಪಾಪದ ಕಲ ಇದ್ದಕ್ಕೆ ಬಂಗಾಂಡಲ್ಲ ನಿಕ್ಕಿಲೆಕ್ಕ ಮೂಜಿ ಮೂಜಿ ಗೋಡಿಗೆ ಹೋದು ಬರ್ಪುನ ಕಟ್ಟುವಾಟ ಎಂಕ್ಲೆಗೆ ತಿಕ್ಕಿಗೆ ಕಾಣಲ್ಲ ನಿಕ್ಲೆಗೆ ತಿಕ್ಕೇರೆ ಅಲ್ಲಿ ಉಟ್ಲೆ ಅತ್ತೆ ಅಣ್ಣ ಯಾನ್ ಬಂದ್ಕೊಂಡು ಈರೆಗಾಲ ಈರ್ ನಮ್ಮೇರು ಬೋರ್ಡ್ ಮಲ್ತು ದಿಕ್ಕೇರು ಮೂಜಿ ತಲೆಮಾರು ಜೆತ್ತದು ತಿಂದಿನಲ್ಲ ಮುಗಿಯನ್ನ ಪಾಲಿಕೆ ಮಲ್ತು ದಿಕ್ಕೇರು ಹೆಂಗ್ ಏನ್ ಪೂರ ನೀರು ಬಿಟ್ಲಾಡು ಬಚ್ಚೆ ಮಾರ್ಯಾರ ಬಣ್ಣಾಗ ತೂತೆ ಗಾಡಿ ಬಚ್ಚೆ ತಗೊಂಡೆ ತೋಜುನಂತಂದೆ ಈರು ತೋಜು ಗಾಡಿ ಬಿಟ್ಪುನ ಚೌತಿದ ಮೆರವಣಿಗೆದ ಗಾಡಿ ಬಿಟ್ಲಕ್ಕ ಬಚ್ಚೆ ತಗೊಂಡು ಕೇಂದ್ರ ಒಂದು ಎಂಚಿ ನನ್ನ ಗಾಡಿ ಗಾಡಿ ಪ್ರಖ್ಯಾತ ಬಚ್ಚೆ ಬಚ್ಚೆ ಎನ್ನ ಎಂಚಿನ ಮಾಡ್ತದೆ ಒಂದು ತುಂಡು ಕುಂಬಾಟ ಮನೆಯಲ್ಲ ನಾಳು ಮರವಾಯ್ತಲ್ಲ ಬಲ್ಮೆ ಕವಡೆ ಎಡ್ಡೆ ಬಲ್ಮೆ ದಕ್ಕಣ ಎನ್ನಮ್ಮೆ ಮರವಾಯ್ತೊಟ್ಟೆ ಬಲ್ಮೆ ಅವಳ ಯಾರ ಪೊಯ್ ಇಲ್ಲಿ ಕತ್ತೆರ ಕೊಂಡ್ಕೊಂಡು ಪೊಯ್ಯಿ ಎದ್ದು ಹೋಗುದಿದೆ ಗೊತ್ತಿದೆ ಪನ್ನೊಂದು ಬಂದು ಏತಲ ಉಂಟು ಸಯ್ಯ ಬೇಜಾರ ಅನ್ನೆ ನಾನು ಪಾತ್ರೆ ಓಡೇಡಗ ಪೋಯ ಈರು ಚೂರು ಜಾಗ್ರತೆ ಮಲ್ಪುಲಿ ಎನ್ನ ಅಮ್ಮೇರು ಮಾಟ ಮಾತ ಮಲ್ಪೇರಿ ಕೀರ್ತಿರಮ ಹಾ ಮಾಟ ಅಂತಾರೆ ಬೇರ್ಕುಡಿ ಉಂಟು ಮಾಟ ಮಾಟ ಕೀರ್ತಿರಮ ಜಾಗ್ರತೆ ಇಂದೇ ಬೇರೆ ಬೇರೆಗೆ ಅನುಭವ ಆಗ್ತದೆ ಇಂದೇ ಏತು ಪಾತ್ರೆ ಗೊತ್ತುನ್ನ ಇತ್ತೆ ಪಾತ್ರೆ ಬೇರೆ ಬಾಯಿ ಬರಂದಕ್ಕೆ ಎನ್ನ ಅಮ್ಮೇಲೆ ಮಾಡ್ತಾನಪ್ಪ ಬೇರೆ ಅಮ್ಮೇಲೆ ಪೆದಂಬ ಆಗ್ತದೆ ಪೆದಮ್ಮೆ ನೀನು ಗೊತ್ತಿದೆ ಬೇರೆಯವರಿಗೆ ಮಧ್ಯಾಹ್ನದ ಕಾಲ ಮತ್ತು ಇದ್ದಾನೆ ಎನ್ನಮ್ಮೇರು ಬಲಿಮೆ ಇರುತ್ತೆ ಆಂಜನ ಅಂಗಿ ಮತ ಪಾಡು ಕಡಿಮೆ ಆರು ಚಾಲ್ಪ ಅಂಗಿದೆ ತುಂತಂದ್ರೆ ಬೇರೆ ಎನ್ನಮ್ಮೇರೆ ಓ ಸುರಪಣ್ಣೆ ಎಂತಲ್ಲಾರಿ ಅಂಗಿದಾನೆ ಅರ್ಧದ ಮಾಡ್ತಾರ ಅಮ್ಮೇರೆ ಬೆಚ್ಚಾಗಿ ಓಯ್ನ ರಟ್ಟು ಮಾರುವಾಯ್ ತಿರ್ಗಾಯಿ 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 ಬೆಟ್ಟಿಗೆ ಬೇರೆ ಮುಂಡು ಮಾರುತ್ತವನಿ ಹಾ ಬೇರೆ ಹೋಲ್ಸಂಗೆ ಇಂಚು ಬಚ್ಚ ಕೂಡ ರಟ್ಟು ಮಾರುವಾಯ್ ತಿರ್ಗಾಯಿ ಬೇರೆ ಅಂಗಿ ತಾರೆ ತಗೋಬೇಕು ಬೇರೆ ನೂಲ್ತಾರ ಜೊತೆ ಈ ಜನ ಇಂಚ ಉಂಟೊಂದು ಕಕ್ಕೆ ಚಂಡಿ ಅಂತ ಬುಕ್ಕ ಯಾನು ಹೋದ್ರೆ ಪಾಲದ ಬಟ್ಟ ಇಚ್ಚಿದಾಕಡೆ ಮಾನವ ಮುಚ್ಚೇನೆ ಬುಕ್ಕ ಬುಕ್ಕ ಬೇರೆ ಚಕ್ರ ದಳದ ಒಂದು ಎದುರು ಒಂದು ಕಿಲೋ ಇತ್ತಾಯ್ತು ಈ ರೀತಿ ಪದ ಬಣ್ಣಗ ಜಾಗ್ರತೆ ಇನ್ನು ಸ್ವರ ಮೀನು ಕೇಂದ್ರ ಎನ್ನ ಅಮ್ಮೇರಂತೆ ಮರುವಾಯ್ ತಿರ್ಗಾಣ ಈರ್ನ ಸ್ವರ ಬೇರ್ನ ಗೆಲ್ದು ಬೇರ್ನ ಚೆಂಡೆ ಈರ್ನ ಗೆಲ್ದು ಐಕಿ ಜಾಗ್ರತೆ ಮಾಡ್ತಾರೆ ಪದ ಬನ್ಲಿ ಪದ ಬನ್ಲಿ ಬೇಜಾರು ಮಾಡ್ಕೊಡ್ಸಿ ಬನ್ನಿ ಆಟದಾಡಿ ಬರ್ತದೆ ನಾವು ಗಾಡಿಯಿಂದ ತಳ್ಕೊಂಡು ಬುಲ್ದುದ ಗಾಡಿದ ಉಳೈಟ್ ನಾಲ್ಕು ಬೇಕಲ್ಲ ಕನ್ನಡಿ ಬಾರ್ದು ಏತು ಜೋರು ಬೋಡೋಣ ಪದ ಬಲ್ಲೆ ಓನದ ಒಂದು 4000 ಪತ್ತ ಅಲ್ಪರ್ದಿದೆ ಬಲ್ಲೆ ಜ್ಞಾನ ಕಾಕ ಕರ್ತೇನೆ ನೀರಿಗೆ ಅಂತೆ ಆರು ಬಾರಿ ಅಂತ ಬೇರೆ ಪಾರು ಅಕ್ಕೆ ಜಪ್ಪಿರು ಅಕ್ಕೆ ಬಣ್ಣಗೆ ಕೊಂಚ ನೆನಪಾಡು ಏನನ್ನ ಒಂಜಿ ಕೊಂಚ ಬರ್ರೆ ಅಂತ ಎಂಚಿ ನಾವು ಕೊಡ್ಚನ್ನದಲ್ಲ ಎಣ್ಣೆ ಎಡ್ಡೆ ಬೇಲೆ ಎಡ್ಡೆ ಇದೆ ಎಂಕಲ ಊರು ದಾರಸು ನಮ್ಮಡೇತಿ ಕೊಂಚ ಮಲ್ಲ ಸುಖತ್ತ ದಾಲತ್ತಿ ಕಂಡಾಣಿ ಬಿಡೇತಿಗೆ ತೂಂಡ ಹಾಕಿ ಎಣ್ಣೆ ಬಾರಿ ಎಡ್ಡೆ ಬುಜ್ಜು ದಯ ಕೇಳಿ ಯಾನಾರ್ನ ಎಡ್ಡೆ ಎಲ್ಲೆಲ್ಲಿ ಗುತ್ತದ ಎಲ್ಲಿ ಮತ್ತೆ ಹ್ಯಾಂಗ ಮಾಡ್ಕೊಂಡು ಎಂಡ ಭಾರಿ ವಿಶ್ವಾಸ ಮಕ್ಕಳೇ ಮಾತ ಅವು ಎಂತನ ತೆಂಕಲ ಪರಂಪರೆ ವಂಶ ಭಾರಿ ಗಾಯ್ಕದಾಕ್ಲಿ ಎಂಕಲ ಮಾತ ಎಂಡ ಒಂಜಿ ವಿಷಯ ಒಂಜಿ ನರಮನಿ ಪನೋಡ್ಚಿ ಬಂದದ್ದು ಪಂಡು ನನ್ನ ಏನಾನು ತಜತ್ತದು ಮಾಸ ಮಲ್ತದ್ದು ದಕ್ಕಂಡಲ ಯಾನ್ ಪಣೆ ಮಧ್ಯಾಹ್ನ ಪಣೆಯನ್ನೇ ನಂಬೋಡ್ಚಿ ಒಳ್ಳ ಬಯ್ಯಾನಗ ಸ್ವಲ್ಪ ಪರಿಯಂಡ ಊರಿಡ್ಕ ಬಂದಿರಲ್ಲ ಯಾವ ಒಂದೊಂದು ಜೊತೆ ಮೋನೆ ಉಂಡು ಈ ತಿನ್ನಿಯಾಗಿ ಮುಗ್ಗದಿ ಒಟ್ಟು ಉಲೇ ಬರ್ಪುನ ಮಾರಾಯ ಶಬ್ದ ಬಂತೊಂದು ಬರ್ಪುನ ಈ ನಮ್ಮನೆ ಶಬ್ದಾನಗಲಿ ನೀರಿಗೆ ಎಚ್ಚರಿಕೆ ಆಗಿ ನೆಂಚ ಏನು ಆಲೋಚನೆ ಬೇತೆಗಡೆ ಕಿತ್ತನ ಮಾರಾಯ ನಾನೇನಕ್ಕೆ ಸರಿ ಬಚ್ಚನೆ ನೀರ್ನ ತುಯ್ಯರ ತುಯ್ಯರ ಬಲ್ಲಿತ್ತನ ಅಂದು ಮಾರಾಯ ಅವಿರು ಸುರುಟೆ ಬಂತವನ್ನ ಕತ್ತಲೆ ಬಿಕ್ಕಡಿ ಬೈತೈತಿ ಕತ್ತಲೆ ಉಲೇ ಬರಪ್ಪನ ಏನ ತುಪ್ಪು ಕೇರತಿ ಉಂಡು ನಾಂಡ ಜನ ಕೆಲಸ ಹಾಳಾಪುನ ಪ್ರಕಾರ ನಾವು ಪಂಡೆ ದಾನಡಕ್ಕೆ ಏ ಓ ತಾನೆ ಮಾರ ಕೈಟ್ ಕಾಸು ಇಜ್ಜ ಜೈ ಈ ನಮ್ಮನೆ ಕುಜಲ್ ಬಿಡ್ತ ಅವ ಅಮ್ಮೆ ಸೈಯಂದ ದೆಪ್ಪಾಜಿ ನಾಜ ಬಾಡ್ತೆ ಮರ್ಲ ಮಾರ ಏಪಂಡ್ಲ ಅಮ್ಮೆತ್ತನೆ ಅಮ್ಮೆ ಇಂಜಿ ನಾಜಲ್ ಮುರಾನಿ ಕಂಡು ತಾನೆ ಬಾ ಕುಜಲ್ ಬಿಡ್ತೀನಿ ಪುರ್ಸೊತ್ತಿದ್ದೆ ಅಮ್ಮೆರೆ ಉಂಟು ನಾನು ಸೈತು ನಾನು ದೆಪ್ಪಾಳ ಅಂಬದು ಪರತಿ ಒಂಜಿ ಪಾತ್ರೆಗೆ ಬಂದ್ಕೊಂಡು ಮಾರೆ ಪಾತ್ರೆ ಇಂಚಿನ ಜೋಕುಲ ಎದುರು ಬೊಚ್ಚನ ತಾತಿರ್ನೆ ಜೋಕುಲ ತಾಯನೆ ಏನ್ ಬಂದ್ಕೊಂಡು ಮಾರೆ ನೀ ಹರಪ್ಪನ ಹತ್ರ ನಂಗೆ ಅವ ಮಾತ ಅಂದಾಜು ಹಾಪುಣ ಗೊರ್ಚಂದಿನ ಮತ್ತೆ ಬೇಗ ಅಂದಾಜು ಹಾಕೊಂಡು ಗೊರ್ಚಂದ ತಿನ್ನುಟ್ಟವ್ರು ಅಂದಾಜು ಆಯ್ತಿನ ಗಡಂಗದಕ್ಕೆ ಬೇರೆ ಅವಕ್ಕೆ ಉಲಂದಿಯ ಏ ಕುಜಲ್ ಬಾರಿಸಕೊಂಡು ದಾದ ಮಾಡುವ ಅದಕ್ಕೆ ಇಂದುಲೇಖ ಬೃಂದ ತುಂಬ ಕುಜಲ್ಗೆ ಎಲ್ಲ ಬೀಜದೆಣ್ಣೆ ಮಾಡುವರೆ ತಾರಾಯ್ತೆಣ್ಣೆ ಆಡು ಮನೆ ನನಗೇನು ಜ ಒಂದು ಎಡ್ಡೆ ಅಡಿಗೆ ಏನಂದ್ರೆ ಎಡ್ಡೆ ಹೆಂಚಿ ನಾವು ಕುಜಲ್ಗೆ ಈಟು ಮಾಡ್ಯಾರ ಪುನಃ ಎಣ್ಣೆ ಮಾಡಿ ಬಿಡು ಕೋಚೋ ಓಕೆ ಎಂಚಲ್ಲ ಮರೆ ಒಳ್ಳೆ ನಾನೇರು ಕೇಂದ್ರಲ್ಲೇ ಮಧ್ಯಾಹ್ನ ದಾನ ಕೂತ್ಕೊಳ್ಳೆ ಮಾರಾಯ ಊರೊರ್ಮೆ ಹೊಸ ಹೊಸ ಸೀಕ ಜತ್ತೊಂದು ಉಂಟು ಅಂಚ ಅದೊಂದು ಎಣ್ಣೆ ಊರೊರ್ಮೆ ಬತ್ತಿನ ಹೊಸ ಸೀಕ ಸುರುಕ್ ಎಣ್ಣೆ ಇಲ್ಲಡಿಗೆ ಬರೋದುಂಡಾ ನಿಕ್ಕನ ಮಲ್ಲಕಲ್ ಇಲ್ಲ ಬಾಕಿ ಬರಿಯರೆ ಬಲ್ಲಿಂದುಂಡಾ ಅಪ್ಪನ ಎಡ್ಡೆ ಪದ ಎಡ್ಡೆ ಪೆಂಚಿನ ಮರೆ ಊರೊಮ್ಮೆ ಹೊಸ ಸೀಕ ಬಾಯ್ದು ನೀನು ಈ ಎಂಚೊಲ್ಲಕ್ಕೆ ಎಂಕೊಂಚು ಜ್ವರ ಬತ್ತಿನ ನೀತು ಮಾತ್ರೆ ಬತ್ತೊಂಬೊಬ್ಬೆ ಮಾರೆ ಹೋಯ್ತಲ್ಲ ಒಂಜೆಟು ಗುಣ ಆಡು ಓಡ್ತು ಸಾಯ್ಪು ಮೂಡು ಸೀತು ನನ್ನಗ ರಡ್ಡು ವರ್ಷ ಬಂದಿದ್ದೇನೆ ನಗ್ತದೆ ಕೆಲವು ಗೊತ್ತಿದೆ ಕೆಲವು ಜನ ನಿನ್ನ ಪಾತ್ರೆ ಸುತ್ತ ಇಜ್ಜಿ ಮಾರೆ ಅಯ್ಯ ಬೊಕ ದಾಲ ಪಾಡಿಯನ ಪಾಡೋಡು ನಿತ್ತೆ ಕಲ್ಪನೇರಿ ನೀನು ಇತ್ತೆ ಪಾಡೊಚ್ಚಿ ಮಾತ ಆದ್ ಬತ್ತದ ಬುಕ್ಕ ಪಾಡು ಬಂಜಿಗೆ ದಾಲ ಪಾಡಿಯನ ಬಂಜಿಗೆ ಬನ್ನೆ ಅಕ್ಕೆಡ ಬಾತಿರ್ದ ಅದು ಬುಕ್ಕ ಪಾಡೋ ಪೋಲ ಅದು ಮಂಡೆ ಅಂಚನ ಬೊಕ ಬಡದೆ ಎಂಚಲ್ಲ ಬುಡೆ ದಿಪ್ಪಲೆ ನಲೊಟ್ಟು ಈಗ ಸ್ವಯ ಸಮಾಜ ಇದೇ ಮಾತಾಡ ಏನಲ್ಲ ಬುಕ್ಕ ಎಂತ ಮದುವೆ ಆತನಿ ಬರ್ತಲ್ಲ ತಾನೆ ಬುಡೆದಿಗೆ ಎನ್ನೊಟ್ಟಿಗೆ ಬರೆಯಲ್ತಾನೆ ಮಂಡೆಗೆ ಮರ ಬೂಜಿಲ್ಲ ಎಂಚಿನ ಬಾತೇನು ಮಾರೆ ಪುಂಜು ಮಾರೆ ಮುರನ್ ಜಾತದಲ್ಲಿ ಕೊಂಚ ಕೊಂಚನ ಪುಗಿಲ ಕೈ ಪಾಡ್ದು ಓ ಅಕ್ಕೆ ಅಪಪ್ರಚಾರ ಮಲ್ಕೊಡ್ತಿ ಮಾರೆ ಯಾ ಕಣ್ಣಾರೆ ಈರ್ ಕಣ್ಣಾರೆ ಎಂಚಿನ ತೂತು ಈರ್ ಪಿರಾವ್ದು ತುನ್ನೆ ತುರುಡ್ದ ಇರಾವಡೆ ತುಯ್ಯನ ಮಾರೆ ಈತುದ ಕುಜಾಲಿ ತಿನ್ ಈತುದ ಕುಜಾಲಿ ಪಿರಾವ್ದು ತುಯ್ನತ ಎದುರುಡ್ದು ಈತುದ ಗಡ್ಡಲತ್ತ ಮುಂಜೆ ಕೊಂಜೋಗು ಗಡ್ಡ ಆರ್ದ ಅಂಜೋ ಕೊಂಜೋಲೆಕ ಕುಜಾಲು ಬುಡ್ನ ಉಂದ ಮಾರೆ ಬೊಕ ಇತ ನಿಕಲ್ ಬೊಂಜನಕಲ ಉದ್ದ ಕುಜಾಲತ್ತಿನ ಕತ್ತೆ ಇರ್ತದೆ ಪುಚ್ಚದ ಬೆಳೆದಲಕ್ಕೆ ಈತುದ್ದ ಮಲ್ಕೊಂಡ್ ಹೋಗ್ತಾರೆ ಐಕಂಗ್ಲ ಆಂಜನಕಲ ಅಲ್ಲ ಕುಜಾಲು ಬಿಡ್ದು ಸೈ ಕರ್ ಬಿಡ್ತು ಇಂದೇ ಉದ್ದೊದ್ದ ಅಂಗಿ ಬಡ್ದು ಪೊಣ್ಣುನ್ನ ಸಾಧಾರಣ ಈಡೆ ಎತ್ತದು ನಾನು ನಾನು ಅಂತ ಉದ್ದೊದ್ದ ಐಟ್ಲ ಇತ್ತ ಕೆಲವು ಪೊಣ್ಣುನ್ನ ಈಡೆ ಮುಟ್ಟೆ ಇರ್ತಿದ್ದು ಅವಳ ಇಲ್ಲ ನೆನಪಿರ್ತೋ ಜೋಡಿ ಚಿನ್ನ ದೆತ್ತ ಐಟೆ ಬತ್ತಮ್ಮ ಮಾರೆ ನಿಕ್ಕದಲ್ಲ ಸಮಸ್ಯೆ ಸಮಸ್ಯೆಕ್ಕೆ ಎಂಗಿಂದ ಏತ್ ಪಾಪದ ಜವನಿಯರು ಪೆಟ್ಟು ತಿಂದೆ ಯಾಲ ಮುರಾಡಿ ಪೆಟ್ಟು ತಿಂತೆ ಗಾಡಿ ಫೋನ್ ಪಿರಾಡ್ದು ಬಂದಿರು ಮತ್ತೆ ದುಂಪೊಳ್ಳಿ ದುಂಪೊಳ್ಳಿ ದುಂಪೋರೆ ಜಾಗುಂಡ ಎದುರು ಅಂಜೆ ಉಂಟೊಂದು ನಿಂಚ ಯಾನ್ ಮೆಲ್ಲ ಪುಗೇಲ್ಗೆ ಬಿಟ್ಟೆ ಅಣ್ಣ ಒಂಜಿ ಚೂರು ದುಂಬು ಪೋಲೆ ಪಣ್ಣಗ ತಿಳ್ಗುಡ ತರತ ಎದುರುಡ್ದು ತುಪ್ಪೆ ಪೊಂಜು ಉಂದು ಪಿರಾಡ್ದು ಬರಂಗೆಲಕ ಇದೆಲಕ ಮಂಡೆ ಮಾತ ಕೆಟ್ಟದು ಕೈಟ್ಟು ಮಾತ ಚಿತ್ರ ಉಡುಪಾದು ಗೆರೆ ಗೆರೆತ ಮೇಲ್ದು ಬತ್ತನ ಅಂಗಿ ಬಾಡ್ದು ಎಂಕು ಗೊತ್ತಾದ ಅಂಜೋ ವರ್ಷ ಸಾಧಾರಣ ಎಲ್ಪ ಕರಿಯುವತ್ತೆ ಇತ್ತ ಅಂತಪ್ಪ ಇತ್ತೆ ಎಲ್ಲೆಲ್ಲ ಪೊಣ್ಣು ಮಾತ ಕಡಿಮೆ ಹೆಸರಪ್ಪನೆ ಒಂಜೊಂಜಿ ಜೋಕುಲ್ನ ಅಪ್ಪೆಲ್ಲಿ ಯಾನು ದೇಬೇರ್ದಟ್ಟಕ್ಕೆ ಉಗೇಲ್ಗಿಂತ ಬೊಟ್ಟು ನಿಟಾಂಡ ಹಾಕೊಂಡು ಒಳ್ಳೆಂತ ಬೆರಿಕೆ ಮಿನಿ ಗೊಟ್ಟು ಬೇ ಗಾಡಿ ಇಡ್ತಾನೆ ಒಟ್ಟು ಸೇರ್ತಕ್ಕೆ ಬೊಟ್ಟು ತುಂಬೆ ಕಾತಂದು ಜನಜ ಮುಖ ಬಂದ ಜನ ಎತ್ತೊಂಡು ಎಲ್ಪತ್ತಾಯಿ ಎൺಪತ್ತೈದು ಕೊಂಡಲ್ಲ ಯಾವುದು ಅಂತ ಅರ್ಥ ಮಾಡಿ ಏನ ಕಂಡನಿದ್ದೀರಿಲ್ಲ ಕಂಡನಿದ್ದೇನೆ ನಾನು ಬರಿಯರನ್ನ ದಾಲ ಬೇಲೆ ಅವಡ ಅಂಚ ದಾದಂಗ್ ಬಂದ ತೂಕ ಪಾತೆರ್ಲಕ್ಕ ಪಾತೆರ್ಲ ಹೆಚ್ಚ ಪಾತ್ರೆ ನನ್ನ ಕಾಡು ಬತ್ತಲಕ್ಕ ಹಾಕಿ ನಾನು ಗೊತ್ತಾಣ ಏನೋ ಒಂಜಿ ಮನೆ ಮಾತ್ರ ಇದು ತಿನ್ ಮುಲ್ಪ ಯಾಂದಾಯ್ತು ಅಂಚಿನ ಬೊಡ್ಚನ್ನ ಬಾಚೇರಿಯ ಮಾರೆ ಗೊತ್ತಾ ಈ ಪನ್ನೆಟ್ಟೆ ಈ ಜಂಡ ಆಪುಜಿನ ಒಂಜಿ ಬಗ್ಗೆ ಬಂದಿರ ಆಪುಜಿ ಬಂದ್ಕುನೆ ನೀನ್ ಕಾಬು ದೇವೇರ್ನಾಜ ದೇವೇರ್ನ ಈರ್ನಾಜ ನಮ್ಮೇರ್ನಾಜ ಯಾವ ತಾತದಿಗೆ ವಿಶ್ವಾಸ ಎಂಕಲ್ ಅಂತ ಎಂಕಲ್ ನಾಕು ನಾಜ ಮಾಡೋದು ನಿಕಲ್ ನಾತೆ ನಿಕಲ್ ನಾತೆ ಕೋಚೋ ಎಂಕ ಹಾ ಇರಗೆ ಎಂಕ ಇರಗೆ ನಿನ್ನಾಡ್ದು ಏನಾಡ್ದು ನಿನ್ನಾಡ್ದು ಏನಾಡ್ದು ಒಂಜಿ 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 ಬೇಲೆ ಎನ್ನಾತಿಗೆ ಒಂಜಿ ಎರಡು ಮೂಜಿ ಕೊಡ್ತು ಬರಿಟು ಕೊಡುದು ಇನ್ನೊಂದಿತ್ತೆ ಎನ್ನೆಲ್ಲ ಗೊತ್ತಿಲ್ಲ ಪಾಪದ ನೀರು ಇಡಿಯಲ್ಲ ಇರ್ತದೆ ನಿನ್ನಾಡ್ದು ಎಂಕೊಂಜಿ ಬಾಲೆ ಬಣ್ಣ ಪಾಡಿರ ಮಂಡ್ಯ ನಿನ್ನ ಬಾಲೆ ಬೇಲೆ ಬನ್ನಿ ಪುರಾಣ ಬೇಕಿದ್ದಾನೆ ಯಾನ ಬೇಲೆನಾ ಐದು ಬತ್ತು ಎನ್ನ ಮಾರ ನಿನ್ನಾಡ್ದು ಒಂಜಿ ಬೇಲೆ ಬಣ್ಣ ನಾಪುಣ ಪೂಜೆ ಮನ್ಪುಜ ಈರು ಸೇಲೆ ಮತ್ತದು ನಿನ್ನಾಡ್ದು ಎಂಕೊಂಜಿ ಒಂಜಿ ಬಣ್ಣಗ ಬ್ಯಾನ ಬಾಣ ಅಂತ ಗೊತ್ತಾಯ್ತು ತಪ್ಪಣ ತಪ್ಪಣಕ್ಕೆ ಯಾನು ನಿಖಲ್ ನಂಜಿ ಇಲ್ಲ ದಯನಂತ ನಿಖಲ್ ಇನ್ನ ಮಗಳ ಕೆತ್ತನೆ ಯಾಕೆ ತಪ್ಪನು ಮಾಪ ಏನ್ ಮನ್ಪದ ಗುಳ್ಳೆ ಗೊತ್ತಾಂಡತ್ತ ನಾವು ಕೋಚು ಓಕೆ ಸುಖ ಇಚ್ಚಿ ಮಾರೆ ಇವ್ರನ್ನ ಕಂಡ ನಡೆ ಬಲ್ಲತಿ ಅವ್ರು ಊರ್ದಾರ ಸುಲತಿ ಪ್ರಜೆಕ್ಲಕ್ಕೆ ಸುಖ ಕರ್ಣ ಸರ್ ನಾನು ನೀರೇನು ಬಿಡ್ದು ಬಾಡಿರ ಇರ್ ಬಣ್ಣಗ ತೆಲಿಕೆಲಾರ ಬುಲಕ್ಕೆ ಕೈಟ್ ಕೋಟಿ ಗಟ್ಟಲೆ ಕಾಸುತ್ತಲ್ಲ ದುಡ್ಡು ಕೊರ್ದು ಕೊನೆಯರ ನಮ್ಮ ಮೂಜಿ ಮಾತ್ರ ನೆಮ್ಮದಿ ತೆಲಿಕೆ ನಿದ್ರೆ ನಿಖಲ ಕೋಟಿ ಗಟ್ಟಲೆ ದುಡ್ಡು ಉಂಡು ನೆಮ್ಮದಿ ಉಂಡ ನೆಮ್ಮದಿ ದಿನ ನಿದ್ರೆ ಉಂಡ ನಿದ್ರೆ ದಿನ ತೆಲಿಕೆ ಉಂಡ ಐನೆ ಎಂಕ್ಲೇನು ವಾ ನೆಮ್ಮದಿ ವಾ ನಿದ್ರೆ ವಾ ತೆಲಿಕೆ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಎಂಕ್ಲ ಏಳು ಜೊತೆ ಬೆಂದಂಡ ಬಯ್ಯನಗ ಒರ್ಮನು ಜೊತೆ ಪರ್ಪ ಏಳು ಜೊತೆ ಬೆಂದು ಒರ್ಮನು ಜೊತೆ ಒರ್ಮನು ಜೊತೆ ಪರ್ಪ ಇರ್ಪದು ಕಡೆ ಸಾಲ ಮಾತು ಬರ್ದು ಬತ್ತನ ಬಣ್ಣಗ ನೆಮ್ಮದಿಡೆ ಬರ್ಪ ತೇಳೊಂದು ತೇಳೊಂದು ಬತ್ತ ಮಾರ್ಗದ ಬರಲ್ಲ ಅప్పుడు ಎಪ್ಪುಂಡಿ ನಾಯಿ ಬತ್ತ ಎಂಕ್ಲ ಮೋನೆ ನಕ್ಕೊಂಡು ನಾಯಿ ಐತೆ ಬಣ್ಣಗೆ ಎಂಕ್ಲೇನೆ ಕೂತೈತೆ ಮೋನೆ ನಕ್ಕ ಇವ ನೆಮ್ಮದಿ ಅಂಚ ಒಂಜಿ ಜೆತ್ತಿಂದಂಡ ವಾ ನಿದ್ರೆ ನಿದ್ರೆ ಬರೋದು ಮಣದ ನೀರಿನ ತುಣುಕ ವಾ ತೆಲಿಕೆ ಅಣ್ಣ ಎಂಚಲ್ಲಾರೆ ಒಂಜಿ ಐನೂರು ತಿರ್ಗಲೆ ಶನಿವಾರ ಬರ್ತಾರೆ ಶನಿವಾರ ಕಾಯ್ತಾರೆ ಅಕ್ಕೆ ದುಡ್ಡು ಜಾಗ ಬಂಗಾರು ಒಂದು ಹತ್ತು ನರಮನೆಗೆ ನೆಮ್ಮದಿ ಕೊಡು ಐದು ನಿಂತದ ಆಸ್ತಿ ಒಳ್ಳೆ ಗೊತ್ತದೆ ಆ ಮಾನಸಿಕ ನೆಮ್ಮದಿ ಎಂಕೊಂದು ಅಂತ ಪೋಂಡ ನಾನಡಕ್ಕೆ ಬನ್ನಿ ಎಂಕಲ್ ಅಂಜೇಡ ಪಾತ್ರ ಗೊತ್ತು ಜೊತೆ ಮರ ಇಲ್ಲ ದನಿ ಮೇಲಿಗೆಲಾಗಿನ ಮೆಲುಗುಲಾಗಿನ ಪುಲ್ಯಗಾಂಡೆಲ್ಲ ಅದೇ ಬಯ್ಯನಗಂಡ ಕೆಲವು ಅನ್ಯನ ಕೆಲಸದ ಒತ್ತಡ ಬುಡೆತಿಗೆ ನೆರ್ಪು ಪುಲ್ಯಗಾಂಡೆಲ್ಲ ನೆರ್ಪೆರ್ದಿತ್ತಿನ ಬುಡೆತಿನ ಮನಸ್ಸುದ್ದನ್ನಾಗಿ ಬೆನ್ನೆನುಳ್ಳ ಕಲ್ಲದಿತ್ತು ಒಳ್ಳೆ ಬೇತೆ ಇಟ್ಟರೆ ತಾಗದಿಂದ ಈ ಜನ ತಾಗಲೊಂದು ಬಾಂಡು ಕಲ್ಲು ತಾಗಡದಲ್ಲ ಜಲ್ಲಿ ಒರುಪುನ ಗಾಡಿ ತಾಗುಡು ದಿಬ್ಬ ನಿಧಾನಕ್ಕೆ ತಾಗುನ ವಿಷಯ ಪಂಪ ಈ ಸಮ ತುಳ್ತಾನ ದನಿ ಮಾರೆ ಒಂದು ಕಡೆ ಪಿಟಲ್ದಲ್ಲ ಕಣತ್ತೆ ಸ್ವಲ್ಪ ಉದ್ದ ಕಾಂದ ಇಂತ ಉದ್ದ ಕೊಂಡು ಬೈದು ಕೊಡೆ ತಗಡಿದ್ದೆ ಎಂಕಾರೆ ತುಣಗ ಮಂಗಳ ಗಂಗದ ಪಾಳೆದಿಲ್ಲ ಅವಂಚನೆತಿ ಪಾ ಸೋಗೆ ಕುದ್ಯ ಪಾಳೆ ಉದ್ದತಿ ಈ ಜನ ಸೊಂಟೂರು ತಿರ್ತು ಕುದ್ಯ ಸೊಂಟೂರು ತಿರ್ತು ಉದ್ದ ಇನ್ನ ಕಂಟಲ್ದ ಪಂಪ ಇಂಚಿಪ್ಪು ಗಾರ್ನಟು ಗೋಪಿ ಹೌದಲ್ರಿ ಮಾತ ಉರುಡು ತೆಲ್ಪುನೆ ಅಂದ್ ಯಾನ್ನರ್ಲ ಪೋನಗ ಅಮ್ಮೇಲ ಮದಲ್ಲ ಪೂಯ್ಲಕ್ಕ ಹಾಕುನ್ಗೆ ಆನೆಲೆ ಇಡಲ್ಲ ಪೂಯ್ಲಕ್ಕ ಹಾಕುನ್ಗೆ ನರಕ ನಾಚಿಗೆ ಮಾರೆ ಜಮ್ಮಿ ಮಗಳು ಪೂಯ್ಲಕ್ಕ ಪ್ರಾಯ ಕಂಡ ಬಟ್ಟೆ ಆಯ್ಜೆಯ ಇರಿಗೆ ಆಂಜಿ ಅತ್ತ ಇಂಜಿಯಕ್ಕೆ ಇರಿಗೆ ಮದುವೆ ಹಿಡಿದು ಕಣ್ಣು ಬುಡದು ಅರಿಂದ ಆಯ್ತು ನಂಗೆ ಏಳನೇ ತನ ಎಂಟನೇ ತನ ಎಲ್ಲಿ ಹುಡುಗ ಅಪ್ಪೆ ಮಗೆ ಮಾಡ್ತಾರೆ ಕೆಂಚಿನಿ ಬುಡ್ಲಿ ಅದನ್ನು ಬುಡ್ಲಿ ವಿಚ್ಛೇದನ ಬುಡ್ಲಿ ಪೋಡೆ ಇಚ್ಚಿ ಬುಡ್ಲಿ ಬಡಿ ಬರಿ ಬುಡಿಯರ ಮನಸ್ಸು ಜೊತೆ ಅವನು ಬೇರೆ ಬಂತಿರ್ಗೆ ಪೆಣ್ಣುಂಡೆ ಕಾಣುಂಬ ಆಸೆಯನ್ನು ಸೈತಂಡ ಕಾಣುಂಬ ಬೇಡಿಯಾನು ಒನ್ನಂತುನಗ ಆಸೆ ಹಾಪುಡು ಮೂತೊಂದುನಗ ಬೊಡಿಗೆ ಹಾಪುಡು ಅಂತಾನೆ ಇಲ್ಲೇ ಕಂಡನೆ ಅಂತುನಗ ಪಡ್ತೀನಿ ಹಾಪುಡು ಕಂಡನೆ ಆಸ್ತಿ ಅಂತುನಗ ಬೋಡು ಆಸ್ತಿ ಇದ್ದನ್ನ ಕಂಡನೆ ಅಲ್ಲಿ ಕೆಲವು ಇತ್ತುದರ ತಪ್ಪೆ ಮುಲ್ಪ ಏತ್ ತಲೆಂಬು ಬಾರಿಕ್ತು ಅದಾನು ಬುಡೆಜ್ಜಲ್ಲು ಮುಂದು ಬರ್ತದೆ ಏನೈಕೆಂತ ಮದುವೆ ಹಾಪುಜಿ ತಲೆಂಬುದೇ ಬೊಕ್ಕಡಿ ಬಾರಿಕ್ತು ಮಾರೆ ಬೊಕ್ಕಡಿ ಓಡೆ ಬಾರಿ ಮೇಲೆ ಕತೆ ನಡೀತಾನೆ ನಡಕ್ಕೆ ಎಂಕುಪ್ಪನ ಊರಿ ಮೆಕ್ಕೆ ಮಾರೆ ಆಯ್ತು ಒಟ್ಟು ತಿರ್ಕೊಂಡು ಉರುಡು ಈ ಕಂಬಳದಲ್ಪ ಕಟ್ಟದಲ್ಪ ಮಂಡದ ಈತ ಎಲ್ಲ ಪಿಲ್ಲನ ಇಂಚಿನಾಡಲ್ಲಿ ಬುಡ್ಚಂದ್ರೆ ಬೇಲೆ ಮಂತೆಂದಂಡ ಅವು ಜನೆಯರಿಗೆ ಏರಿಗೆ ಅರಸನ್ನು ಬಿಡಿದ್ರೆ ಮೆಕ್ಕೆ ಬೋಡ ಮಾರೆ ಇಂಕಿ ಪ್ರಾಯೋಡು ಮತ್ತೊಂದು ಮತ್ತೆ ಏರೇರ ಬಾಯಿಡಿಕೆ ನಮ್ಮ ಅತ್ತ ಇಂದ ಮಾರೆಯ ಐಕೆ ಅನ್ನಾಟ ಪಂಡ ಅಂಚಿನ ಬುಡ್ಪುನ ಗುರ್ಚಿ ಲೆತ್ತೊಂದು ಬರ್ತ ಉಲ್ಪನೆ ಇಲ್ಲಿ ಕಟ್ಟದ ಕೊರ್ಕ ನಮ್ಮ ಕಣ್ಣೆದಿರ್ತದೆ ಸಾರಿ ದಪ್ಪರಿಜ್ಜತ್ತ ಈ ಪರಬೆ ಬನ್ನಿ ಅತ್ತ ಮಾರೆ ಇಪ್ಪ ಇಲ್ಲಿ ಕಟ್ಟದ ಜಾಗಿಚ್ಚಿಗೆ ಜಾಗತ್ತಿನ ಮಾತ್ರ ಪಾಪ ತಗೊಳ್ಳಿ ದಾನ ಮಾಡ್ತೇವೆ ಮರಿ ಅಂತ ಧ್ವಜ ಅದು ಕೊರಿಯೇ ಮಾರೆ ಜಾಗ ಧ್ವಜ ಧ್ವಜನೇ ಬೇರೆ ಕಟ್ಟದು ಅತ್ತ ಊರು ತಗೊಳ್ಳಿ ಇಲ್ಲಿ ಆಟದ ಅತ್ತ ಓಲು ಉಂಡು ಗೆಂಡೆ ಈ ತರ ಆತ್ಮಲ ಭಂಡಾರ ಚಾವಡಿ ಉಂಟು ಆತ್ಮಲ ಭಂಡಾರ ಚಾವಡಿ ದಾದಿ ಐಟು ನಾವು ನಾಲ್ಕು ಮುಖ ಮೂರ್ತಿ ನಾಲ್ಕು ಕಟ್ಸಾರೆ ಓಕೆ ದೈವದ ಮುಖ ಮೂರ್ತಿ ದಿಪ್ಪು ನಮ್ಮ ಐಟು ಇಲ್ಲಿ ಕಟ್ಟಾರ ಐಟು ಇಲ್ಲಿ ಕಟ್ಟಂತ ಅವಿನ ದತ್ತದ ಉಪ್ಪು ನಲ್ಪ ದತ್ತದ ಕಂಜನಿ ಕರ್ತ ಕರ್ಸಲ್ಲಿ ನಿಮ್ಗೆ ಗೊತ್ತಾಯ್ತು ಐನು ಬರೀ ಕೊಟ್ಟೆ ಬರ್ದಿತ್ತು ಅಂಚ ಎಂತಲೋ ತರಕು ಓದಿನ ಹೆಜ್ಜಿ ನಾಳೆ ಈತ ತುತ್ತದ ಕರ್ಸಲಿಗೆ ನಾಳು ಮುಖಕ್ಕೆ ಆತ್ಮಲ್ಲ ಭಂಡಾರ ಚಾವಡಿ ಐನು ಜೊತೆ ಬರೀತು ಕೊಟ್ಟಾಡು ಬಾಡಿಯರ ಅತ್ಯಕ್ಕೆ ಈರಗೀರಿನ ಮಗಳಿಗೆ ಈರಿನ ಕಂಡನೆ ಮೂಜಿ ಜನಕ್ಕೂ ಮೂಜಿ ಮಾಳಿಗೆ ದಿಲ್ಲಿದೆ ನಿಖಿಲಗ ಒಂದು ಕೊಟ್ಟಾಡುಗಳ ಸಂಕಟನೇ ನಮ್ಮ ದೈವ ದೇವರಿಗೂ ಕೊರಡಿ ಅಪ್ಪಗ ದೈವ ದೇವರ ನಂಗೆ ಕೊರ್ಪ ನಮ್ಮ ದೈವ ದೇವರನ್ನ ದಂಟು ನಾನೇ ಬಾಯಿಗೆ ನೀರು ತಂದೆ ಮಾರ್ಬಡು ಗುರುತು ಸೈತು ದಾಯ ನಿಖಿಲಿಂಚ ಮಾಡ್ಕೋರ ಮಾರೆ ಇಲ್ಲ ತಾಳೆ ಜನಕನ ಸಮೇತ ಒಲ್ಪ ನಟ್ಟದನ್ನೊಂದು ಕೊಂಡು ಬರಕ್ಕೆ ಬಾಡ ನಮ್ಮರೆ ಓ ವಾ ದೈವ ದೇವೇರಿಯ ದೈವ ದೇವೇರು ಬಂದ್ಕು ನಾವು ಮೂಢನಂಬಿಕೆ ದೈವ ದೇವರೇನು ದುಂಬುದಿದ್ದು ಕಾಸು ಮನ್ಪುನ ಸುಲಭ ಮಾಧ್ಯಮ ಪಂಡಂಡಲವು ಯಾಕೆ ಅಂತ ಮೂಢನಂಬಿಕೆ ಕೆಲವು ಮಾತಾಯಿ ಮೂಢನಂಬಿಕೆ ಅಂತ ಬಂದ್ರೆ ಅಮ್ಮೆ ಬಂಟ್ರು ಮೂಢನಂಬಿಕೆ ಗೊತ್ತಂದಿರಿಗೆ ಬುಕ್ಕೋರಿ ಬಂಡಿದೆ ಗೊತ್ತಾಪುನ ತಂಬಿಯ ನಮ್ಮ ಅಮ್ಮೆ ಅಂದ ಅಮ್ಮೆ ಬಂಟ್ರು ಮೂಢನಂಬಿಕೆ ಅಂತ ಬರಿತೇಲದ ನಮ್ಮೆ ನೇರಪುಡ ಅಂಚನೆ ಒಂದುಲ ಮೂಲ ನಂಬಿಕೆ ಅವುವೇ ನಮ್ಮವು. ಯಾನಿಂಜಿ ಪನ್ಪುನಕ್ಕೆ ಒವ್ವಾಂಡಲೊಂಜಿ ದೈವ ದೇವ ಮಲ್ಲಯ್ಯನ ಪಿರವಡು ಪೋಯಿ ನಾವು ಉಂಡ ಓಪುನೇ ಪಾಪದ ಕಲ ಪಿರವಡು ಅಂದ ಒಂಜಿ ಸೌಖ್ಯದಂತರ ಪಾಪು ಕೇಳಿದಂಡ ತದನ್ಪಿ ಕೂತ ಬೈದುನ್ಗೆ ಎಂಕ್ ನಂಬರೇ ಸಾಧ್ಯ ಇಜ್ಜಿ ಅವು ತಾರಾಯ್ಡ್ ಅಂಡಲ ನಂಬುದಿ ಓಡಿಗೆ ಆಂಡ ತಾರಾಯ್ಡ್ ನಂಬುಂಡು ತಾರಾಯ್ಡ್ ನಂಬುದು ಒಂಜಿ ವರ್ಷ ಆಯ್ಬೊಕ್ಕ ಐಕ್ ಮನೆ ಮಂಚ ಓಡಿಗೆ ಅಂದಾಂಡು ಆಂಡು ಸಾಲ ಮೂಲ ಮಂತುಂಡು ಮನೆ ಮಂಚವ ಮಂತುಂಡು ಮನೆ ಮಂಚ ವಂಚನೆ ಒಪ್ಪಿಸಾರೆ ಅಪ್ಪುಜಿಗೆ ಐಕ್ ಮಾನೆಚ್ಚಿಲ್ಲ ಅವಳಿಗೆ ಆಂಡ ಕೂಡ ಸಾಲ ಮಂತುಂಡು ಮಾನೆಚ್ಚಿ ಮಂತಾಂಡು ಮಾನೆಚ್ಚಿದ್ದ ದಾನೆ ಬಂಡಿ ಒಂಜಿ ವರ್ಷ ಆಡಂದ ಕೋಲ ಕೊರಡು ಬಂಡೆ ಆಯ್ ಕೂಡ ಸಾಲ ಮಂತೆ ಕೋಲ ಕೊರಿಯೆ ಆಯ್ಬೂರಿ ಗುರಿಕೆ ಮರೆ ಅವರು ಅಕ್ಕೆ ದೈವ ದೇವರಿ ಅಪ್ಪಳ ಮಲ್ಲಾಯನೊಟ್ಟಿಗೆ ದಯಬೋಪುಜೆ ಗೊತ್ತುಲಿ ಲೆಕ್ಕೋಡ್ ಜೆಚ್ಚ ಕಾಸತ್ತು ಸರಿ ತೂಲಿ ಆಯನ ಜೋಕುಲು ಗೊತ್ತು ಬೇಳೆದಾಯನೊಟ್ಟಿಗೆ ಜಪ್ಪು ಬಿದೈ ಜಪ್ಪಡನ ನಾಯಿ ದೊಡ್ಡ ಕುಂಜಿಯ ಪೋತು ಜಪ್ಪು ಪುಲ್ಯ ಕಾಣೆ ಮೇಲೆ ಜೋಕುಲು ಬೇಳೆದಾಯನೊಟ್ಟಿಗೆ ಬೋಪುನು ನಾಯಿನ ಬತ್ತು ನುಗ್ಗೆ ಮಾರ್ಗದವರಿಗೆ ಬೋಪುನು ಇನ್ನೇನು ತುನಕ ದೈವ ದೇವರಿಗಳ ಚೆಕ್ಕಿ ಈ ನಾಯಿದ ಬೇರಿಗೆ ಬೋಪುನೊಟ್ಟಿಗೆ ಅಂದಾಯ ಪೋನು ಪಾಪದ ಅಂಚತ್ತು ಕೈಟ್ ಮುಕ್ಕಾಲದಿಲ್ಲ ಉಣಿಯಲೆ ಕತ್ತಿದ್ದಿಲ್ಲ ಸಂಕ್ರಾಂತಿ ನಾನು 20 ರೂಪಾಯಿ ಸಾಲ ಮತ್ತು ನಾನು ಸೇವಂತಿಗೆ ಕೊಡುತ್ತದೆ ಮಣಿ ಮಂಚವು ಪಾಡುತ್ತದೆ ಮಲ್ಲ ಇಲ್ಲು ಏತುಲ್ಲಪ್ಪೆ ಒಂಜೆ ತುಳ್ಳ ಒಂಜಿ ಮಣಿ ಮಂಚವು ಇರ್ತೋಜಲೆ ಪಾಪದಾನ ಪ್ರತಿ ಇಲ್ಲಲ್ಲ ಎದುರು ಕೊಟ್ಟಿರು ಮಣಿ ಮಂಚವು ದೀಪ ದಾಯೆ ಆಯದು ಇಲ್ಲಿ ಮುಖ್ಯ ಆಯದು ದೈವ ಮುಖ್ಯ ಮುಕ್ಲೆಗೆ ಗೋಡೆ ಆಳಪ್ಪ ಮುಕ್ಲೆ ದೈವ ಮುಖ್ಯ ಇಲ್ಲು ಮುಖ್ಯ ದೈವ ದೇವರಿಗೆ ಆಡಂಬರದ ಭಕ್ತಿ ಕೊಡ್ತೇವೆ ನಿಷ್ಕಲ್ಮಶ ಮನಸ್ಸದ ಭಕ್ತಿ ಕೊಡೇನೆ ಪಾಪದಾನ ತಿರುವಪ್ಪ ದಾದಾಳ್ತಾರೆ ಓ ಈ ನಂಬುವರೆತ್ತಿನ ನಂಬುಲ ಎಂಕ ನಂಬಿಕೆ ಆಟ ಯಾನ್ ಎತ್ತನದಾಯ ನಡು ಒಂಜಿ ಉಪಕಾರ ನಿನ್ನ ಅಮ್ಮೆ ಒಂಜಿ ಎಟ್ಟೆ ಬಲಿಮೆ ಅನ್ಪಗೆ ಈ ಎಂಕ್ ನೇರ್ಲಿ ಎನ್ನ ಅಮ್ಮನ ಉಪಕಾರ ಸೀದಲ ಕೊಡ್ಬೋದೆ ನನ್ನ ಜನ್ಮಡು ನಿಕ್ಲೆ ತೂಯರ್ದಿಕ್ಕ ಆ ಜನ ಕಲ್ಲು ಬಂಟು ಮಾರ್ರೆ ಈಗಾಗಿ ದೈವ ದೇವರನ್ನ ನಂಬಿರ ಆ ಕಲ್ಲು ಬಲಿಮೆನ ನಂಬುಲಿ ಎಂಜಿನ ಕಲ್ಲು ಬಂದಿತ್ತು ಏರೇ ಬಲಿಮೆಗೆ ಬತ್ತಲ್ಲ ಒಂಜಿ ನಟ್ಟುನೇ ಬತ್ತಲ್ಲ ಮಾಡ್ಕೊಂಡು ನಿಕ್ಕು ಪನಿಯಲ್ಲ ಹಾಕುದಿಲ್ಲ ನಿನ್ನ ಬಂಜಿಡು ಮರ್ದು ಬಾಡ್ದೇರು ಹೋದು ಕಕ್ಕಾದು ಬಲ್ಲ ಎಂಚಿನ ಅಜಿಪ್ಪ ಅಜಿಪ್ಪತ್ತು ಸ್ವಲ್ಪ ನಟ್ಟುನೇ ಬಂಜಿಗೆ ಮರ್ದು ಬಾಡ್ ನಾ ಹಿಡಿದು ಮಲ್ಲ ನಟ್ಟುನೇ ಏನು ಮಾಡಿ ಅಂದ ಆ ಪಾಪದ ಹೋದು ಕಕ್ಕಾದು ಬಲ್ಲ ಕಕ್ಕ ಇತ್ತಂಜಿ ಊರು ಗೆಡ್ಡೆ ಮಾಡ್ಕೊಂಡು ಇದಾನೆ ಅಲ್ಕೊಡು ಈ ಕಕ್ಕದು ಓಡ್ಲ ಮಾರೆ ಕಕ್ಕದ ಬಲ ಮಾಡ್ತಾರೆ ಈ ಜನ ಇಂಚಿನ ಅಲ್ಪನೇ ಕಕ್ಕ ಅವಳು ಆ ಕಕ್ಕವನ್ನ ಆಗ್ಲೇಬೇಕು ಒಂಜಿ ಎಲ್ಲಿ ಗೆಡ್ಡೆ ಆ ಅಲ್ಪ ಐನೂರು ಜೊತೆ 200 ಆ ಜನ ನಮ್ಮ ಮೇಲೆ ಇಚ್ಚಿನ ನನ್ನ ಪಾಪದ ಈ ಕಕ್ಕನ ಓಳು ಬೋಡನ ಕಕ್ಕು ಬಂಡನ ಆಯ ಬೈಯಾಡು ಪರ್ಪು ನಲ್ಪನೆ ಒಂಜಿ ಕುಪ್ಪಿ ಹೆಚ್ಚಬಾರ್ದು ಅಲ್ಪನೆ ಕಕ್ಕು ಹಿಂಗೆ ತುಂಬ ನಾನು ಬರೆಯೆಲ್ಲ ಕಾಸು ಕೊಡು ಮನದಲ್ಲಿ ಕೊಡ್ಕು ಕಕ್ಕಿ ಎಲ್ಲ ಕಾಸು ಓಡಾಡ್ದ ಕಕ್ಕನ ಬಂಜಿ ಮಲ್ಲೆ ಹಾಕುಗೆ ಎಂದು ಕೆಲವು ಉಲ್ಲಕ್ಕೆ ಕಕ್ಕು ಕಕ್ಕದು ಈತದ್ದು ಮಲ್ಲ ಬಂಜಿ ಮೂರನೇ ಜನ ಕಕ್ಕು ಕಕ್ಕು ಕಕ್ಕದು ಮಧ್ಯಾಹ್ನ ಕಾರಣ ಈತು ದಬ್ಬಿದಾಯಿ ಒಬ್ಬ ಯಾನ್ ಕೊಡು ತಲೆ ಕೆಟ್ಟು ತುಲ ನನ್ನ ಏರ್ಲ ಬಾತೊಂದು ಎಂತ ನಂಬಿಕೆ ಉಂಟು ಈ ಲೆಕ್ಕ ಕೋಪನ ಇದ್ದೆ ನಾನು ಯಾನ್ ಇನ್ನೊಟ್ಟಿಗೆ ಬರ್ತೆ ಅಡಿತ್ತಲ್ ಕುಂತದ್ದು ಇಲ್ಲಿ ತೋಜದು ಬಿಡ್ತೆ ಕೇಂದ್ರ ಪಕ್ಕ ಬರೋದು ಇಂಕ ಬೇತೆ ಬೇಲನ್ನು ಪುಕ ಪೊರ್ತಾಂಡ ಸೀದಲ್ಲ ಕೊಂಕೋವೆ ಈ ಅಡಿಮಟ್ಟ ಬತ್ತಿ ಜನ ಯಾನ್ ಇಂಚೆ ಹೋಗ್ಬೋದು ಏನಂತುಂಡ ಇರೆಗಳ ಬಲಿಮೆ ಆನಂದ್ ಏನಂತುಂಡ ಅಪ್ಪು ಜಾಜನ ಅಂಚನ ಹೋಯಪ್ಪ ಇಲ್ಲಿ ತೋಜ Thank you. ಸರಿ ಮುಲ್ಪಡ್ದು ಬಿದೋರ್ದು ಪೋಯ್ ನಮ ಎಂಚಿನ ತಿಂಡಿ ಅಲ್ಪ ಇದು ಮಾರೆ ಹೆಂಗ್ ಒಟ್ಟಿಗೆ ಮಾರೆ ಏನಾದ್ರು ಮುಂದೆ ಐವ ಅಜಿಪ ಜನ ಆವೇರಂತ ಕೊಡ್ತಾ ಅಂತ ಕೊಂಚಿತ್ತ ಮನಸ್ಸು ಸಮಾಧಾನ ಅಣ್ಣ ನನಗೆ ದೀರಾಸಿಗೆ ಬನ್ನಿ ಅಂತ ಬಂಡಾರ ಚಾವಡಿನ ಪುಡತ ದೊಪ್ಪೋಲಿಗೆ ಅಕ್ಕೆ ಆ ಜನ ಕಲ್ಬಂಟು ನಿಕ್ಲೆಲ್ಲ ದೈವನ ಬರ್ತಾ ಬರ್ತಾ ಕಾಸು ಮಾಡ್ತಾರೆ ದುಡ್ಡು ಇದು ದಾದಾ ತಾನೆ ಅದು ಎಂತ ವಿಷಯ ಗೊತ್ತು ಎನ್ನ ಅಮ್ಮೆ ಅತ್ತ ನಿನ್ನ ಅಮ್ಮೆ ಅಣ್ಣ ಬರ್ಪನೆ ಜನಕ್ಕೂ ಮರ್ಲೇರ ಮಾರೆ ಮಕ್ಕಳು ಬರ್ಪೇರು ಮಾಡಿದ್ರೆ ಆಯ್ತು ಅನ್ಪೇರ ಆ ಜನ ಗ್ರಾಚಾರ ಇಟ್ಟು ಬರ್ಪೇರು ಗ್ರಾಚಾರ ಬೊಕ್ಕ ಈ ಒಟ್ಟು ಮತ್ತೆ ಕಾತೆ ರುಚಿ ಗೊತ್ತಾಂಡ ಎಂಕ್ ದಾದ ಗೊತ್ತುಂಡ ಅಡೆ ಪೂನಿ ಬಕ್ಕ ಒಂಜಿ ಎನ್ನ ಮಂಡೆ ಒಂಜಿ ಈತ್ ಅಗರಾಂಡ ಬಂಡ ಈರಾಡು ಬಂಡುಡಾಡು ಎಲ್ಲ ಬಂಡಾರ ಚಾಟ್ ದೆಪ್ಪಲೆ ಅಂಡೆ ದೆಪ್ಪಲೆ ಅಂಡೆ ಒಂಜಿ ಮೂರ್ತ ಮಾಡ್ತಾರೆ ರಡ್ಡು ಬಿಕ್ಕ ಸೀರೆ ಬಾಡು ಬಲ್ಲಿ ದೆಪ್ಪಲೆ ಉಪಕಾರ ಎಂಚಿನ ಉಪಕಾರ ಬಂಡಾರ ಚಾವಡಿ ಬಂಡ ಏನೇ ಉಪಕಾರ ಇಂಚಿನ ಎನ್ನ ಅಮ್ಮೆ ಬಂಡ ಎಂಕಾಂಡ ಉಪಕಾರ ಇಡೀ ಮುಟ್ಟ ಹಾಗೆ ಉಂಡು ನೀ ಗೊತ್ತಿಜ್ಜಿ ಮಾರೆ ಕಡೆ ತಿಕ್ಕನಾಕ್ಲೇನು ಮಂಡೆ ಅಲ್ಲ ಪಾಪದ ಇಂದ ಯಾರು ಎಕಡೆ ನಿಕ್ಕ ಬಂಡೆ ಆ ವಿಷಯ ಇದಾಲ ಪಾತಿರೇರೆ ಮೊರೆ ಬಲ್ಲಿ ನಾವು ಪಾತಿರಿ ಬಿಡಿ ಹಾ ಎಂಕ ಒಂಜಿ ಮನಸ್ಸು ಸಮಾಧಾನ ಬಂಡೇನಾ ಬೊಕ್ಕ ನೀ ಕುಲತ್ತಲ ಒಂಜಿ ಕೋಡಿಗೆ ಮಾರ ದಾದವು ಬೆತ್ತದಾಲತ್ ಭೂತದ ಭೂತದ ಆ ಭೂತ ನನಗೆ ಬಾಯಿ ಬಾಯಿ ಉಪ್ಪುನೆ ಭೂತ ದೈವ ಒಂದು ದೇವಿಯರ ಬಂಡ ಬೊಕ್ಕ ದಾಲ ಇಚ್ಚೆನ್ನ ಬಾಯಿ ಬರ್ಪುಜ ಬೇತೆ ಗ್ರಾಚಾರ ಮಿನೇನವಲ್ಲ ತಿರ್ಗಣ್ಣ ತುಲ ಇತರ ದಿನೋಲ ಪರದು ಪೋಪುನೆ ಒಂದಿನ ಪರಂದೆ ಪೋನ ಇಂಚನೆ ದಂಟದ ಊರಿ ಅಂದಾಂಡ ತೂಪಿನ ಜನಕುಲ್ ದಾನೆ ಅನ್ಪೇರು ಬರ್ತೇನೆ ನಾನು ಬರ್ತೇ ಕೈತಾನ ಮಾತಾಡಿಗೆ ಮೂಕು ಹೋಗಿದ್ದಾನೆ ಬರ್ತೆ ಮೂಕು ಮುಟ್ಟ ಬರ್ತೆ ಅತ್ತ ಅವು ಏನು ಬಂಡಾರ ಚಾವಡಿ ಪುರತದತ್ತೆ ಎಲ್ಲ ಪುಲ್ಯಾನಿಗೆ ನಿಂಚೆ ನಡ್ಕೊಂಡು ಪೋನಗೊಲ್ಲ ದಂಡ ಗುರುತು ಸಹಿತಾರೆ ದಂಟದ ಗುರಿ ದಂಟದ ಗುರಿನ ಲಕ್ಕೊಂಡು ಹೋಗ್ಬಿದ್ದಾರೆ ಏರಿಗಳ ಗೊತ್ತಾಗ್ಲ ಒಲ್ಲ ಗುಯಲ್ಗೆ ನೀನು ಗುರುತು ದಾದಂಡ ಹೆಚ್ಚು ಕಮ್ಮಿ ಅಂತ ದಾನೆ ಊಟ ಮಾತ್ರ ದಾನ ಪುಂಜು ಆಪು ನೆಂಚಿನಗೆ ಬಂಡಾರ ಚಾಟಿನ ಜಾತಿನಿಗೆ ಬೊಚ್ಚು ಬನ್ನಕ ಗುಯಲ್ ಗುರುತು ಸಹಿತನಿಗೆ ಅಂಚ ಆಂಡ ದಾನ ಇರಿಗೆ ಬೇಜಾರೈತಾವತ್ತ ಛೇ ಪಾಪ ಸೈತ್ಯ ಬೇಜಾರ ಸೌದಾ ಎಂಚಿನ ಬಾತೇರು ಮಾತು ಐಕ್ ಏನ್ ಮಂಡಿ ಇಂಕ ಆ ಕೂಡಿಗೆ ದಾದಾಂಡಲ ಕೂರ್ಲೆ ಬಂಡೆ ಪ್ರಸಾದ ಮತ್ತೆ ಕೊರ್ಪೇಂಡೇರು ಇಂಕ ಬಾಯ್ತು ಮತ್ತೆ ನಂಬಿಕೆ ಹೆಜ್ಜೆ ಬಂಡೆ ಇಂಕೊಂಚ ಓವ್ಲ ಎಟ್ಟೆ ತಗಡಿತ್ತನ ಕೊರ್ಲೆ ಅಂಡೆ ಕೊರ್ಪೇಂಡೇರ ಇದೇ ಮರಲ್ಲ ಪೋದು ಪೋದು ತಗಡಿ ಎನ್ನ ಮಾಡದ ಆಯ್ಕೆ ಎಂದಲ್ಲಿ ಏತ್ರ ಗುಜಿರಿ ದಕ್ಕದಕ್ಕೆ ಅಂದ್ರೆ ಏತು ತಗಡಿ ಇತ್ತ ಹೊಸ ತಗಡ್ತು ಒಂಜೋರು ತೋದು ದೆತ್ತನ ಕಮ್ಮಿಗೆ ಅಕ್ಕಲೆ ಬಾರದು ಹೋಗ್ತದೆ ಏನು ಮಾಡ್ತಿದ್ದೆ ವ್ಯವಸ್ಥೆ ಎಂಕ್ಲದ ಅಳವಡಿಸಿದಾತ ಇಡೀ ಕಂಚಿ ಆ ತಗಡಿನ ದೂಪೆಗೆ ದಿನ ಅವು ಅತ್ತಿಯ ಮಂತ್ರದ ತಗಡು ಮಂತ್ರದ ತಗಡು ತಗಡಿದೆ ಬಾರಿ ಬಂಗ ಮತ್ತೆ ಪತ್ತೊಂದು ನಿಜವಾದಲ್ಲ ಇಲ್ಲ ಮಲ್ಲ ತಗಡಿ ಮಾತ ಪತ್ತೊಂದು ಬೆಂದೂರು ಮಾತ ಬಾಕಿ ಎಲ್ಲಿ ಐತೆ ವರ್ತ ಮಾತ ಓ ಈತ ಮಲ್ಲ ತಗಡಿ ಬಂದ ಇಂಚಿನಗೆ ಅತ್ತ ಕೈಟ್ ಪತ್ತೊಂದು ಅಂಚ ಐಕ್ ಇರೆ ಗೊಂಜಿ ಏನು ಉರ್ಕು ಕೊರ್ಪ ಅಂಡೆ ಅಂದ ಆಂಡ ಊರ್ ದಕ್ಲೆ ಮಾತ ಉರ್ಕು ಕೊರ್ತಾಂಡ ಇರೆಗ್ಲ ಕೊರ್ತ ಎಂಡ ಕೊರ್ತುನ್ನ ಕೊರದು ನೇರೆ ಏ ಬಿಕ್ಕದ ಪೊಡಿ ಜಿನೇರಿಂಚ ಆಗ್ತದೆ ಸೊಂಟ ಹೊಟ್ಟಿದ್ದೀರಾ ಐದು ತುನಗ ನೀನು ನಮ್ಮ ಏತ್ ಮಲ್ಲ ಡೊಂಗಿದ್ ಗೊತ್ತಾಗ್ತದೆ ಇಂದು ಉರ್ಕು ಅಂದ ಮಾತೆಲ್ಲ ಉರ್ಕು ಪಟ್ಟೆ ನುಲ್ಬಾರ್ದು ಕೊರ್ಪು ಎನ್ನಮ್ಮೆ ಬೊಲ್ದು ನುಲ್ಬಾರ್ದು ಕೊರ್ಪು ಪೆತ್ತೋ ಬಟ್ಟೆಲ್ಲ ಉರ್ಕು ಕೊರ್ತು ಜನ ಮಾರೆ ನೆಟ್ಟಿದಾರ ಜಿಪ್ಪು ನೆಟ್ಟ ಉಲಾಯಿ ಐತವಳ ಎಂಚಿನುಂಟು ಭಸ್ಮ ಭಸ್ಮ ತೈಟ ಸೂಂಟ ಅಂತ ಬೊನ್ಯಪ್ಪನೆ ಮುರಾನಿ ಬುಧಾರ ಒರ್ಂಬ ಬೊನ್ಯ ಸೆಟಲ್ ಬಾಕಂಬ ತೋಟ ತೋಟ ವಾಡ್ಯಾರನ್ನು ಬೊಕ್ಕನೆ ಅಂತಾನೆ ರೆಜಿನರ್ ಕಾಸು ಎಂಟೆ ರೈತಿ ಇಲ್ಲಲ್ಲಿ ಕಂಚಾಡ್ ಪೆತ್ತಿ ಬೇರೆ ನಿಮಿಷ ಬೊಟ್ಟು ಗಾಲ್ತಿದ ಐತಲ್ಲ ಐತಲ್ಲ ಮಾರೆ ಮಂತ್ರಿದ್ದು ಬಾರ್ದಿನಿ ಏರಿಗೆ ಜಂತ ಅಮ್ಮೆ ಮಂತ್ರ ಕಲ್ಪದನೆ ಮಂತ್ರಿದ್ದು ಬಾಡಿಯರೆ ತುಟುದಿನಿ ಅಚ್ಚಾರ ವರ್ಪಿ ಕಾಕಾಜಿದು ಸೂರಪ್ಪೇನು ಬರೇನು ಸೂರತ್ಗೆ ಹೋತು ಕಾಕಾಜಿ ಎರಡೆರಡ್ಲಿ ನಾಲ್ಕು ಯಾರು ಈಗ ಲೆಕ್ಕ ಈಗಂತ ಮಂತ್ರ ಓ ಮಂತ್ರಗೆ ಇದಾದ ಪಾತಿರುವ ಮಾರೆ ಆ ಜನ ಹಿಮಾಲಯ 25 ವರ್ಷ ಅಘೋರ್ನ ತಪಸ್ಸು ಮಂತ್ರ 25 ವರ್ಷ ಹಿಮಾಲಯ ಗೋರಿಗೆ ಹೋಗ್ಬೋದು ಕುಟುಂಬದ ಪೊಕ್ಕಡೆ ಮಾಲೆ ಆ ಜನಕ್ಕೆ ರಡ್ಡು ದಿನ ಪಣಿತ ಪಗ ಬಿದಾಯಿಕೊಂಡ ಒಯ್ಪು ನಾವು ಸಾಧಾರಣ ಕಿನ್ನಿ ಒಲಿಕ್ಕೆ ನೇಮ ಸೊಂಡಿ ಆ ಜನಕ್ಕೂ ಯಾಣ ದಿಕ್ಕೇಳಿ ರಡ್ಡು ಮುಂಚೆ ಬರ್ದು ಮಂಡೆ ಬರ್ತದೆ ಕರಾದ ಜಪ್ಪಾಡ ಈ ಜನ ಹಿಮಾಲಯ ಕೊಂಡು ಬರ್ತದು ಅಭಿರ ಯಾನು ಪುಟ್ಟುದು ಅಂತ ಸಮಯ ಈ ಜನ ಗೊಬ್ಬರ ಹೋಗಿತ್ತು ಮಂತ್ರ ಏರಿ ಏರಿನ ಮಂಗೆ ಅಂತ ನೂರಾಣಿ ಮೂರಾಣಿ ಶುರು ಮಾಡ್ತೀನಿ ಹೆಚ್ಚಿನ ಸಿದ್ಧಿ ಉಂಟು ಸಿದ್ಧಿ ಆಗ್ತದೆ ನೇಲೆ ಸಿದ್ಧಿ ಈ ಮರಲೆ ಲೆಕ್ಕ ಎಂಕು ನಂಬಿಕೆ ಉಂಡ ಬೊಕದಾದ ಏತ್ ದೆತೊಂಡು ಉರ್ಕುಗು ತುಯ್ಯನೊಂದು ಬೊಳ್ಳಿದ ಬೊಳ್ಳಿದ ಮರೆ 3000 ಕೊಡ್ತಾ ಇತ್ತು 3000 ಬೊಳ್ಳಿದತ್ತೆವು ಪಯ್ಯನೂರು ಬೊಳ್ಳಿದವನ ತಗಾಡುಗಣ ಅವು ಉಲಾಡಿ ಒಂಟೆ ಆಯ್ತಾ ಗೊತ್ತುಂಡೆ ಲಕ್ಷ್ಮೀ ಆಟ ಆಗಿದೆ ಒಂಟೆ ಎನ್ನಮ್ಮೆ ದೀಪಾವಳಿ ಮೂಜಿ ದಿನ ಬಳಿ ಮೇಲೆ ರಜೆ ಅಂಗಡಿ ಪೂಜೆ ಅಲ್ಪ ಲಕ್ಷ್ಮೀ ಆಟ ಆಗಿದೆ ಒಂಟೆ ವೈದ್ಯರು ಐನು ಬಂತು ಅಂಗು ಅವಳ ಪಯ್ಯನೂರ್ದ ತಗಾಡ್ಲಾಗ್ತಿ ಈ ಒಣಸು ಬರ್ಪಣೆಗೆ ಅರಕ್ಷಣೆ ಕೊಂಚ ಬೇಗಡೆ ಮುಚ್ಚಿದ್ದೀರ ಆ ಬೇಗಡೆ ಈ ರೈತ 3000 ಕೊಡ್ತೀನಿ 300 ಕೊಡ್ತು ರಡ್ಡು ಚೆಂಡು ಮಲ್ಲಿಗೆ ಕೊಡ್ತದೆ ದೈವದ ಎದುರುದಿದ್ದು ದೈವ ಎನ್ನ ನೆಗ್ಗಿಯಾಗಿ ಇಲ್ಲ ಅವಳು ಬಂತಲ್ಲ ಬರ್ಪಿರ್ತದಲ್ಲ ಈ ನೆನ್ನೆ ಅಂದ್ರೆ ಕೊಂಚ ಇಲ್ಲ ಆತಲ್ಲ ಆತಂದ್ರೆ ಅಕ್ಕೆ ಈರಲ್ಲಿ ಸಾಮಾನ್ಯವಾದ ಒಂದು ಆಲೋಚನೆ ಮಾಡ್ಲಿ ಇಡೀ ತುಳುನಾಡಿನ ಕಾಪುನಂಚಿನ ಮೈಸಂದಾಗಿ ಎನ್ನಮ್ಮನ ಈ ತುದ್ದದ ಉಕ್ಕು ನಾಟು ಎಂಚಿನ ನಾಟನೆ ಮೈಸಂದಾಯ ಇಂಚ ತೂಣು ಎನ್ನಮ್ಮನ ಬಾಯಿ ಬಚ್ಚಿರಿಂದಲೇ ಕಾವಂದ ಅವಂದೇ ಹಿಂದೂ ಧರ್ಮದ ಕೆಲವು ಇಲ್ಲ ಹಾಲಾಪು ನಿಂಚ ಗೊತ್ತುಂಡಕ್ಕೆ ಬಣ್ಣಕ್ಕೆ ನನ್ನ ಜೋಕುಳು ಬೇಲೆಗೆ ಬಂದ ಕಂಡಣ್ಣ ಲೆಕ್ಕೊಡ್ದೆಚ್ಚ ಮಂತ್ರ ತಂತ್ರ ತಿರ್ಗುಣ ಬಿಡೇತಿ ಈ ಮೂಜಿತ್ತಿನ ಇಲ್ಲು ಆ ಕಾರಣಗಳ ಉದ್ಧಾರ ಪೂಜಕ್ಕೆ ನೆನಪಿದೆ ಕೆಲವು ಜೋಕುಳು ಹೆಚ್ಚಾದ ಪಣ್ಣೆನಿಕೆ ನುಣ್ಣೆಜ್ಜ ಅಪ್ಪ ಊರ್ದಕ್ಲು ಕೆಣ್ಣೆ ಏರ್ನ ಜೋಕುಲು ಇಂಚಿನ ಜೋಕುಲು ಇಲ್ಲದ ಮರ್ಯಾದೆ ಕೊಂಡ ಬೇಲೆಗೆ ಬಂದ ಏರೇರಿಗೆ ಬತ್ತಾದ ಮೂಕು ಮುಟ್ಟ ಭಾರತ ಕಂಡಣ್ಣನ್ನು ಮಾರ್ಗದರ್ಶಿ ಏರ್ನ ಕಂಡನಿಗೆ ಏರ್ನಿಲ್ಲಿಗೆ ಇಂಚಿನ ಇಲ್ಲಿಗೆ ಮರ್ಯಾದೆ ಕೊಂಡ ಚಬ್ಬೆ ಸಪ್ಪೆ ಕೆಲವು ಒಂಜನ ಮಂತ್ರದಾಡಿ ಹೋಗ್ಬೋದು ಕಂಡಗಡ ನೀರು ಬೇಳೆಗೆ ಏನ್ ರೂಪಾಯಿ ಪೋಯರ ಪೋದು ಅಲ್ಪಡ್ದು ಬಣ್ಣಗೆ ಕೆಲವು ಗಾಡಿ ದಾಖಲೆ ಅಭ್ಯಾಸ ಉಂಟು ಒಂದೊಂದು ಬೊಂಜನ ಗುಂಜುಕನಕ್ಕೆ ನಕ್ಕೆ ದೂರ ಬೈನೆ ಯಾನನ್ನ ಯಾಕೆ ಮಂಚಗಳು ಯಾಕೆ ಬಲಿಮೆ ದಾಡಿ ಬೈನೆ ಮಂಚಗಳು ಬಲಿಮೆ ಅಳುವೆ ಬಂಟನತೆ ಇಲ್ಲಿ ಮುಳಿ ಎಳತ್ತುಂಡು ಭಾರಿ ಅಡ್ಡೆ ಬಲಿಮೆ ದಾರುಂಡೆ ಅಂದ ತಿರ್ಗಾಲ ಗಾಡಿ ಹಂಚಿಕೊಂಡು ಎಳತ್ತು ಅಲ್ಪ ಪೋದು ಪಿರವಣ್ಣ ಕೂಡ ನಕ್ಕೆ ದೂರ ಬೈನೆ ಯಾನು ಮೂಲಿ ಅಂಜಿ ಬಲಿಮೆ ದಾಡಿ ಉಬ್ಬಿಯೇ ಉಬ್ಬಿಯೇ ಪೊಕ್ಕಡಿಗೆ ಅಂಟುನತಿ ಕಿನ್ನಿಗೋಲಿದ್ದು ಭಾರಿ ಅಡ್ಡೆ ಬಲಿಮೆ ದಾರಿ ಅಂದ ತಿರ್ಗಾಲ ಕಿನ್ನಿಗೋಲಿಗೆ ಗಾಡಿ ಬೊಲ್ಪುರ್ದು ಮೈಯ ಮುಟ್ಟ ಕಿನ್ನಿಗೋಲಿ ಕಾಟೀರಿ ಅಂಚ ಇಂಚ ಅಂದ ತಿರ್ಗಿಯೇರಿ ತಿಕ್ಕಿನೇನು ಮಾತ ಕೊನತ್ತೇರಿ ಅಕಡೆ ಕೊರನ ತಗಾಡಿ ಉರ್ಕೊಂಡು ಕೊಡ್ತು ಕಂಡನ ತಲೆಂಬು ದಡಿತು ಮಂದಿರ ದಡಿಸಿ ಹಾಸಿಗೆ ದಡಿಸಿ ಮುಂಡು ದೊಳೆ ಮತ್ತೆ ತಿಗೆ ಒಂದು ವಾರ ಕಲಿಯಾಗ ಕಂಡನಿ ಮಾನಸಿಕ ಅದು ಮಾರುಕಟ್ಟೆ ಬಲಿ ಬರ್ತೇವೆ ಉದ್ದಾರ ನಿಕ್ಲೆಕ ನಾಲ್ಕು ಜನಕ್ಕೆ ಪಣೋಡಾಯಿನಕ್ಕ ನಿಕ್ಲು ಬಲಿಮೆ ಮಂತ್ರ ತಿರ್ಗಿದ್ರೆ ಎಂಚಕ್ಕೆ ಒಕ್ಕಡೆಲ್ಲ ಮಾರೆ ಯಾನಂತ ಒಟ್ಟು ಬಲಿಮೆ ದಡಿ ತಿರ್ಗುಣ ಅಂತಲ್ಲ ಒಂದ್ ಎಲ್ಲಿಯ ಸಮಸ್ಯೆ ಬರ್ತದೆ ಮತ್ತೆ ಕಾರಣಕ್ಕೂ ಬರ್ತನ ವಾತೆ ಗೊತ್ತಾಡ ಯಾನೆ ಅಂತೂ ಖಂಡಿತ ನಿಕ್ಲೆಗೆ ಪಂಪು ಯಾನೆ ಪಂಪು ದಮಾರೆ ಏ ಕತ್ತಲೆ ಆತನ ನಮ್ಮ ಕತ್ತಲೆಗೆ ಒಂದು ಮಾತು ನನ್ನ ಪುರ್ತು ಕಡೆ ಸಹ ಬೇಗ ಪೋಯ್ ಮಾರೆ ಇಲ್ಲ ಓಣದ ಗುರ್ತದ ಕುಜ್ ಮಾರೆ ಪೋದ್ ಓಡೆ ಕುಂದು ಹೋಗು ನಮ್ಮ ಇದಾದ ಬರ್ತೀರಿ ಮಾರೆ ಅಡೆ ಬಿಟ್ಟು ಅಂದಾಜಿಗೆ ಪೋಯಿ ಬೊಕ್ಕ ಅಂದಾಜಿಗೆ ಕೊಂಡ ಅಲ್ಪ ಗುರಿ ಉಂಡುಗೆ ಮೂರ್ತು ಸೈಜ್ ಅಲ್ಲ ಯಾನ್ ಇಲ್ಲ ಸರ್ ಸ್ವಲ್ಪ ಕುದುಕೆ ಉಂಟುಗೆ ಕುದುಕೆ ಕುದುಕೆ ನಿಜ ದಾಲ ಮನ್ಪಂದು ಮಾರೆ ನನ್ನ ದಾಲ ಅಂತ ಹಿರೇನೊಳ್ಳ ಇತ್ತೊಂದು ಏನಂದ ಆಯ್ತು ಮಾರೆ ಕಜ್ಜಿಪುಗ ಕೊನಪ್ಪು ನಾವು ಹಿರೇನ್ ಕೊಂಡ ಕುದುಕೆನೆ ಪಿರಾತು ಇರ್ನು ದೆಂಕೆ ಕೊರ್ಪು ಹೊರಗೊಟ್ಟು ಮಾರೆ ಯಾ ಓಡೆ ಹೋಗು ಎಂಕು ಒಣಸು ಬರ್ತದಿತ್ತು ಜಿಲ್ಲ ಅಪ್ಪೆ ಎಂಕು ನಿದ್ರೆ ಅಂದು ಬರ್ತು ಕಣಗ ಕೋಡೆ ಆಟ ಮುರಣಿ ಎಸ್ಸಗಣ ಆಯ್ತ ಮುರಣಿ ಕಂಬಳ ಇಂದೆ ಎಲ್ಲೇ ಸನಿಗತ್ತೆ ಎಲ್ಲಂಜಿ ಸತ್ಯನಾರ ಕತೆ ಎಂಕು ಪುರುಸೊತ್ತಿದ್ದು ಒಂಜಿ ಕಲಿಕೆ ನಾಟು ನೀರತ್ತೆ ನೀರ್ಲೆ ಎತ್ತಿಗೆ ಬರ್ತಾನೆ ಎಂಕು ಏನೋ ನಮ್ಮ ಜಲ್ಪುಗ ಮುಲ್ಪ ಆಯ್ತು ಮರತ ಮುಗಿದು ಬಜವನ ಅಂಚಿಂಚಿ ಮಲ್ಪೆ ಈರು ಮುಲ್ಪ ಜಪ್ಪುನಿ ಯಾನ್ ಅಲ್ಪ ಜಪ್ಪೆ ಈರೆಗೆ ಎಚ್ಚರಿಕೆ ನೀನಲ್ಲಿ ಎಪ್ಪೆ ಎಂಕೆ ಎಚ್ಚರಿಕೆ ನೀರಲ್ಲಿ ಎಪ್ಪೆ ರಡ್ಡು ಜನಕ್ಕೂ ಎಚ್ಚರಿಕೆ ಜನ ಮುಂಚೆ ತೋಣುಗ ಮೀನು ಕೊನುಪುನ ಸಾಯಿಬೆರಲ್ಲ ಲೆಪ್ಪಂದ ಎತ್ತನ ಮಧ್ಯಾಹ್ನ ಈ ಏರೇನ್ ಮಾಡ ನಮ್ಮೆ ಆಗ್ಲಿ ಒಂದು ಅಪ್ಲೈ ಮಾಡ್ತಾ ಗೊತ್ತುಂಟು ಮುಲ್ಪ ನೆಲಟ್ಟು ಯಾನ್ ಗೊತ್ತು ಏನಾರ್ದ ಹೆಂಗ್ ಮೇಕಾಯಿ ಹೋಗ್ತು ಮನೆ ಯಾನ್ ಅಂತ ಜೊಪ್ಪೆ ನೀರು ಸುರುಕ್ಕೆ ಬರ್ತಾರೆ ನಿಂಗೆ ವಾತ ದಾಖಲು ಜಪ್ಪುನ ನೀರು ದಾಸಿಗೆ ತಂಬೈತದೆ ಅಂತ ಜಪ್ಪಲೆ ನೆಲಟ್ಟು ಯಾನ್ ಚಿಕ್ಕ ನೆಲಟ್ಟು ಜಪ್ಪು ಎಂಕ ಸರಿ ಅದೇ ಈರು ಬಿತ್ತಿ ಜಪ್ಪಲೆ ಅಂತ ತಿರ್ತು ಜಪ್ಪೆ ಮಾರಿ ಪುಡಿಯಾರ ಅಭ್ಯಾಸ ಉಂಟು ಓಲ ಪುಡಿಯಾರ ಮಿಂಚಿತ್ತು ಪುಡಿಯಾರ ಮಾತಾ ಅಪ್ಪ ಈರು ತಿರ್ತು ಜಪ್ಪಲೆ ಯಾನ್ ಮಿಂಚು ಜಪ್ಪೆ ತಿರ್ತು ಮಿತ್ತಿ ಜತ್ತಿನತೆ ಪುರೇಲ್ದು ತಿರ್ತು ಬುರ್ನು ತಿರ್ತು ಜತ್ತಿನ ಪುರೇಲಿ ರೀತಿಯ ಏತು ಪುರೇಲನ್ನು ಮಂಡಲ ಅಲ್ಪಡ್ದು ಕಟಬಾಟಿಗೆ ತಾನೆ ಲಕ್ಕೊಂದು ಬೋಲೆ ನನಗೆ ಇದ್ರೆ ಲಕ್ಕೊಂದು ಹೋಗ್ಪುನ ಅಭ್ಯಾಸ ಉಂಟು ಲಕ್ಕೊಂದು ಪೋನಗೆ ಲೆಪ್ಪುಲೆ ಯಾನ್ಲ ಬರ್ಪಿ ಉಟ್ಟು ಇಚ್ಚಿ ಸಾವು ಬರ್ತೇವೆ ಬೊಕೆಂಚಿನಿ ಬಿಪುರ್ ಜೊತೆ ಮಿತ್ತಿ ಜತ್ತಿನ ಪುರೇಲ್ವೆ ತಿರ್ತು ಜತ್ತಿನ ಲಕ್ಕೊಂದು ಜಪ್ಪಲೆ ಮಧ್ಯರಾತ್ರಿ ಮರಳು ಹೋಗ್ತೇವೆ ಕೊಕ್ಕಡೆಲ್ಲ ನಿಜವಾದಲ್ಲ ಏರಿಗೆ ಕುದ್ಕೆ ನಮ್ಮೆಗೆನಾ ಅದೇ ನಮ್ಮ ಕುದ್ಕೆ ಕೊಳಕೆ ಅಂತಾರೆ ಮಾರು ಮಣ್ಣು ಹೋಗಿರೆ ಮಂಡೆ ಮಲ್ಲ ಮಾರ್ಕೊಡ್ತಿಲ್ಲ ಗಾಡಿ ಮಂಡೆ ಅಂದ್ರೆ ದಲ್ಪದಿಯರಪ್ಪನ ಮಂಡೆ ಕಿರ್ಕಿಲಾಟಿಯರಪ್ಪ ಮಂಡೆ ಡೈರೆಕ್ಟ್ ತಲೆ ಬಿದ್ದಿ ಯಾನ್ ಅಡ್ಡೆ చెప్పು ಎನ್ನ ಬಂಜಿಡಿ ಇರ್ತಾರೆ ಚಳಿ ಆಪುಂಡ ಸೆರಂಗಿದ ಕೊಡಿಕ್ ಸೂಪರ್ ಬೆಚ್ಚ ಮಂದಿರಿ ಮಂದಿರಿ ತಲೆ ಹಾಸಿಗೆ ಬರ್ತದೆ ಚಿಕ್ಕಮಗಳೂರು ಮುಳ್ಳಯ್ಯನಗಿರಿ ಹೋಗ್ತದೆ ಪ್ರವಾಸ ಚಪ್ಪಲಿ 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 ಬುಕ್ಕ ಅಜ್ಜಿ ಹೊರಗಿರುಂಡ ಎನ್ನ ಅಪ್ಪ ನಾಯಿ ತೊಂಬೈತಲ್ಲ ಅಕ್ಕಿಲ ಬತ್ತಾರ ಹೋಯಿನ ಬರತ್ತೊಂದು ಬತ್ತಿನ ಬನ್ನಿ ನಾನು ಸಾಧಾರಣ ಒಂಜಿ ಒಂಜಿ ಒಂಜರ ರಡ್ಡು ಮುಟ್ಟ ಎಂಕ್ಲೆ ಬರಪ್ಪಿಯರ ಉಂಟು ಮಲ ಮಲ್ಲ ಬತ್ತ ಪರಪ್ಪಿಯರ ಉಂಟು ಬುಕ್ಕ ನಿಕ್ಲು ಬಲ್ಲೆ ಬಲ್ಲೆ ಅವು ಕೋಪ ಎಂಚ ನೀರ್ನ ಅಬತ್ತಾರ ತುದೀರ್ನ ಖಂಡನೆ ಕಾಯ್ತಾಳೆ ನನ್ನ ಕಂದೋಡಿ ಕಾಯ್ತಾಳೆ ಜಪ್ಲೆ ಜಪ್ಲೆ ಕಣಿಲ್ಲ ಕಾಯ್ತಾಡಿ ದರ್ಶನ ಕೊಟ್ಟೆಡ್ ಬತ್ತು ಕಾಕಜಿ ಕಟ್ಟು ತೊಟ್ಟು ಕೊಟ್ಟೆಡಿಯ ಕಾರ್ದ ಕೊಟ್ಟೆನಾ ಪತ್ತುಂಡ ಇದು ತಾರೆ ಜೆಣ್ಣೆ ಪೂಜೆದಕ್ಕೆ ತಾರೆ ಜೆಣ್ಣೆ ಪೂಜೆ ಅಂಚಿನ ಬೆಳಕೈದ ಮಾಯನೇ ಪತ್ತು ಜೀರ್ಣ ಐದು ಗಂಟೆ ಕಟ್ಟದ ಕುಲೇ ಅತ್ತೆ ಈ ನಿದ್ರೆ ಉಂಟು ಭಾರಿ ಸತಿ ಜತ್ತಿ ಬೆಟ್ಟಿಗೆ ನಿದ್ರೆ ಬರಲಿ ಏನು ಏನೆಲ್ಲ ನಿದ್ರೆ ಸೈತಿಲ ಕಡೆ ಅವೇ ಓಡ್ನ ಜತ್ತಿ ಬೆಟ್ಟಿಗೆ ನಿದ್ರೆ ಮಿನಿ ಬತ್ತಿಜಿನಕ್ಕೆ ಎಂಚಿನ ಮಾತ ನೆನಪು ಅಂತ ಅಟ್ಲ ಎಂಚಿನ ನಮ್ಮ ಏರಿಗೆ ಮಾತ್ರ ಕಾಸು ಬರೀ ಡಾಕ್ಟರ್ನೇ ನೆನಪು ನಮ್ಗೆ ಕಾಸು ಬರೀ ಒರಿಯನ್ನೆಲ್ಲ ನೆನಪು ಜಪ್ಪದ ಸೈಕಲ್ ಅಕ್ಕೆ ನಮ್ಮ ಅರ್ಜನ ಒಂಜೇ ಪುಡಿಗೆ ತಲೆ ಬರ್ತಿ ಜಪ್ಪುನ ಕೊಡ್ತಿ ಪಾತೆರ್ರೆ ಬಂಗಣ ತಲೆ ಬರ್ತಿ ಅವಂದ ಎಂಕ್ ಇಂಚ ಜಪ್ಪುನಾಗ ಈ ಮಹಾರಾಷ್ಟ್ರ ಕೊಪ್ಪನ ಮಸ್ಸೆ ಅಂತ ನನ್ನ ಒಂದೇ ಬರ್ತಾನೆ ಎಲ್ಲ ಚಿರವ ತೊಂದರೆ ಇರುತ್ತೆ Thank you. ಮರ್ಯಾದಿನ ಬತ್ತುಂಡು ಬಂಡಾರ ಚಾವಡಿಗೆ ಕಾರು ದಿಯನೈ ಒಂಜೇನಗರ ಬರದನ ಕಾಡಿ ಜಾಗಿಗೆ ಬರ್ತದೆ ಅನ್ಯಾಯ ಬಂತೆ ಈ ಕಂಜಿ ಕೊಡುವ ಆ ಭೂತಲು ನರಮಣ್ಣ ಕಣ್ಣೆದುರು ತೋಜಿದ ಬರೆಯರ ಸಾಧ್ಯ ಉಂಡಾ ತೋಜಿದ ನರಮಣಿ ಬರೆಯರ ಸಾಧ್ಯ ಉಂಡಾ ಎಡ್ಡೆ ಮಾತಾಡಿ ಬಂಪೆ ಕೊಂಡರ ಚಾವಡಿನ ಜಕ್ಕು ಪೋಯ ಪೋಯ ನಿನ್ನಣೆ ಕೆಕ್ಕಿಲ ಕೈ ಬಡಿದು ಸುಳ್ಳು ಬಣ್ಣದ ಪಜ್ಜಿಗೋಡಿ ಕಲ್ಲಿದ ಕೆಲಕ ಬೋರ್ಡ್ಗೆ ನಂಬಲಕ ಬೋರ್ಡ್ ಉಂದು ಓಲಾ ಒಂಜಿ ಬಾಡದ ಜೌಲಿನ ಕಟ್ಟೊಂದು ಮನೆಗೆ ತರಂಗ ಪೂಜೊಂದು ಐಸಂದ್ರೆ ಒಂದು ಬಂದು ಇಂದಾ ಮುಟ್ಟದ್ದು ಪೂಜೊಂದಾಂಡ ಕೋರಿ ಪೂಜೆಂಕಿ ದಕ್ಕಿಲಕ್ಕನ ದಕ್ಕದ ನಿನ್ನ ಜೀವನದಲೈ ಗುಪ್ಪಂದೆ ಪೆನ್ನಿತ್ತೇನಂಡ ಮೈಸಂದಾಯ ಮಧ್ಯರಾತ್ರಿ ಈರೆಗೆ ಈರಿ ಭೂತೋಗತ್ತೆ ಸುರುಕಿನ ಸೀಕು ಗುರುಪುಗೊಂಡು ಧರ್ಮಕ್ಕೂ ಸೈಕುಂಟ ಮಾರೆ ಓಕೆ ಓ ಇರು ಕುತ್ಯಾನ ಜೈದಿನ ಮಾತ್ರ ಗೊತ್ತುಂಡು ಎಚ್ಚರಿಕೆ ತುಣಗಿ ಈರನ್ನ ಮೇಲ್ಡುಲ್ಲ ಬೆಳಕಾಯಿ ಮುರಿಯರ ಗುಳ್ಳು ಲೆಕ್ಕ ಕೊಂಡು ನಾಲ್ಕು ಕನಪೂರ್ಣಿ ಮಾರೆ ಅಂತ ಎಂಚಿನ ಕನಪೂರ್ಣ ದೇವರೇ ಮೈಸಂದೇವ ಮಾರೆ ಏನು ಕನಪು ದೇವರ ದೇವರೇ ಯಾರು ಬಿಡ್ತೀಜಿ ದೆಕ್ಕದ ಅಭ್ಯಾಸ ಉಂಟಲ್ಲ ಬಾಜನ್ ಅಂಚತ್ಯ ಎಂಕ್ಲೈಕ ಬಾಯಿ ಪಾಚಾರ ಕತೆ ಅಂಡು ಅಂದಂದು ನೀರು ಕಂಡಣ್ಣನೆ ಬಿಡ್ತಿದ್ದಾರ ಸುರುಕು ಮೂಜಿ ಕೂತದ ಗೊಬ್ಬೆಗೆಂಡ ಗಗ್ಗಡ್ದ ಜನ ತಾಸಲೆ ಬಿಟ್ಟು ರಾಮ ರಾಮ ಎನ್ನು ನಗನೇ ಒಂದು ಅಕ್ಕೆ ಇರುಗು ಸುರುಕು ಭೂತದ ಗೊಬ್ಬೆಗೆಂಡ ಬುಕ್ಕ ಗಗ್ಗರದ ಸರಗೆಂಡ I ಬುಕ್ಕ ತಾಸದ ಪೆಟ್ಟಿಗೆಂಡ ಬುಕ್ಕ ರಡ್ಡಿ ಜೀಟಿಗೆ ತೋಜಿ ನಿಂಚ ಒಂಜಿ ಭೂತ ಜೀಟಿಗೆ ಅವತ್ತು ನಿಂಚ ಬಲ್ತೊಂತನ ಬಲ್ತಂಬುದು ಕಾರ್ದನ ಬಿಟ್ಟು ಒಂದು ಸುತ್ತು ತಿರುಗಿಲ್ಲ ಜೀಟಿಗೆ ನಿಂಚ ಸೂಪು ನಿಂಚ ಒಂಜಿ ಗಗ್ಗರದ ಚಿತ್ರ ಬರ್ತನ I ಬುಕ್ಕ ಮಧ್ಯಂತರ ಬರ್ತದ ಕೊಡು ಒಂದೇ ಬರ್ತಾಯಿ ಬುಕ್ಕ ಒರೋಣೆ ಮಂಜಲ್ದ ಮೋನೆ ಕೈತಲೆ ಬರ್ತದೆ ಓ ವಿಚಾರ ಬೈದಿನ ಅಂದ ಈರೇಗಿಲ್ಲ ತುಳುನಾಡದ ಸದರ ಮಾತೆಗಳಿಗೆ ತವೇಗನ ಹಾಕೊಂಡು ಹೊರತೊಡರ ಭೂತದೆಲ್ಲೆಡೆ ಅಗೆಲ್ ಬೋವನ್ನ ಎಲ್ಲ ಇರ್ನು ತೆಂಪು ಕೊಟ್ಟು ಮೂಜಿ ಮೂಜಿ ಸರ್ತಿ ಬೋದು ಬರ್ತದ ಇರೆಲ್ಲ ಕಾಂತಾರ ಬೈದಾರ ಕನಪೂರ್ಣ ವಿಷಯ ಬಂದಿಲ್ಲ ಬೇತೆ ಬರ್ತದೆ ತಪ್ಪು ನಿನ್ನತ್ತ ತಪ್ಪು ಎನ್ನೋ ನಡುರಾತ್ರಿ ನಿನ್ನೊಟ್ಟು ಗಿಡ ಬಿಟ್ಟ ಬರ್ತೈತೆ ಅತ್ತ ಅಕ್ಕೆ ನಮ್ಮ ಸಮಾಜ ಅರ್ಧವಾಸಿ ಹಾಲಾಪು ಇಂಚನೆ ಗೊತ್ತಿಲ್ಲ ಈ ರಾಣಂಜು ಬೇಳೆದ ಮಗಳ ಎಣ್ಣೆಯಲ್ಲಿ ತೊಂಬತ್ತಾರೆ ಆಂಡ ನಮ್ಮ ಕೆಲವು ಕೊಂಜನ ತಲೆ ಏರ್ನೊಟ್ಟಿಗೆ ಓಡೆ ಹೋಗಂದು ಗೊತ್ತು ಜನ ತಿರ್ಗೇರ ಸುಮಾರು ಐದು ಬುಕ್ಕ ನಮ್ಮ ಸಮಾಜ ಹಿಂದೂ ಸಮಾಜ ಅರ್ಧವಾಸಿ ಗಿರವತ್ತನೆ ಆ ಇಂದೇ ಅಕ್ಕೆ ಇವನು ಕೆಲವು ತುಪ್ಪ ಗುಳ್ಳೆ ಕಂಡ ಬೇಳೆ ಹೋಗ್ನಕ್ಳು ಅದಕ್ಕೆ ಬೊಳ್ಪು ಅಲ್ಪಗೆ ಕೇಳ್ತಾನೆ ಲೇಕ ಇಂತ ಮಾತಾಡ ಬಾಬಾ ಉಂಟಾನು ಆತ ಬೊಳ್ಪಿಗೆ ಏರ್ನ ಪತಂಜಲಿದ ಬಾಬಾಡ ಬಾತಿದ್ರು ಏರ್ನ ಪುಟ್ಟು ಮಾರನಾಡ ಬಾತಿದ್ರು ಏರೇ ಗೊತ್ತಾಗ್ತದೆ. ಓಲ ದಿಕ್ಕೇಳಿ ತಲೆ ಬೈದರು ಜಾರ ನೆನಪಿ ದಿಕ್ಕೇಳಿ ದಿಕ್ಕೆದಡೆ ಒಂದು ಗಾಡಿ ತಡೆ ಬೈಯಡ್ ಗಾಡಿ ಜತ್ತಿ ಮಟ್ಟಿಗೆ ಕೂಡ ಪಾತ್ರ ಬರ್ಪು ಉಲ್ಲ ಪಾತ್ರ ನೋವು ಬದುಕು ಮಂತಿರ್ತಿಲ್ಲ ಕಂತ ಅಷ್ಟಮಂಗಲ ದಿನ ಗೊತ್ತಾಂದು ಪಾತ್ರ ಮುಕ್ಕಳಿಗೆ ಕೇಳಿ ನಾಲ್ಕಲಿಗೆ ಪಾತ್ರನೆಲ್ಲ ಪಾತ್ರ ಬರ್ಪು ನಮ್ಮರೆ ಒಂಜಿ ಪನ್ಪ ನೆನಪಿದಿಲ್ಲ ಏಪಲ್ಲ ಪೊನ್ನುಲ ಬಗ್ಗೆ ಪೊಂಜನ ಬಗ್ಗೆ ಕೇವಲವಾದ ಪಾತ್ರ ನಿನ್ನ ಮಿಂಚು ದುಂಬೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಅಪಪ್ರಚಾರ ಉಂಟು ಈ ಪೊಣ್ಣುಲೆಗ್ ನೆರ್ಪ ಪೊಂಜರೆ ನೆರ್ಪ ಪಂಡದಂದು ನಿಕ್ಕುಂದು ಮತ್ತೆ ಬೋಡ ಮಾರೆ ಅಕ್ಕೆ ಯಾನ್ ಇನಿ ಮುಟ್ಟ ಎಡ್ಡೆ ಪೊಂಜನಕಲ ಬಗ್ಗೆ ಎಡ್ಡೆ ಪೊನ್ನುಲ ಬಗ್ಗೆ ಒಲ್ಪಳ ತತ್ತದ ಪಾತ್ರ ಇರ್ತೀನಿ ಅಂಚಂದು ಕೆಲವು ಪರಗಟ್ಟಿನ ಬಗ್ಗೆ ಪಾತ್ರ ಇರ್ತೆ ಪಾತ್ರ ಇರ್ತೆ ಪಾತ್ರ ಇರ್ತೀನಿ ಪೆಟ್ಟು ತಿನ್ಪರೆ ಪೆಟ್ಟು ತಿನ್ಪುನತ್ತಕ್ಕೆ ಇಂದೇ ಎಂಕ್ಲ ಈತ ಪಾತ್ರ ನಾಲ್ಕೋರಿ ಮುರಾಣಿ ಲೆತ್ತೊಂದು ಬೋದು 35 ತುಂಡು ಮಾಲ್ತದ ದಕ್ಕದಿನ ಹಿಂದೂ ಬಣ್ಣನೆ ಇಂಚಿಡ್ ತೋರಿಕೊಂಡು ನಾಲ್ನೇ ಮಾಳಿಗೆ ಎಡ್ದು ನೂಕುದು ಬಾರ್ದು ಕೆರ್ತಲ್ಲ ಹಿಂದೂ ಬಣ್ಣನೆ ಇತ್ತೆ ಅಲ್ಪ ಅಲ್ಪ ಏರೇನೊಟ್ಟಿಗೆ ದಿಕ್ಕದು ಬೂರೊಂದು ಪುಣ್ಣ ಹಿಂದೂ ಬಣ್ಣುಲೆ ಅಂಚಪ್ಪನಗ ಓಲಾನ್ಲ ಒಂಜಿ ರಡ್ಡು ದಿಕ್ಕಡಿ ಎಂಕ್ಲ ಬುಗಾರ್ಕೊಂಡ ಅತನ ದಿಕ್ಕೆದಲ್ಪ ಏತು ಹಿಂದೂನ ಮಂಡೆ ದಿಕ್ಕದು ಅದ ಅಕ್ಕೆ ಹಿಂದೂ ಧರ್ಮ ಒರಿಪಡು ಪನ್ಪುನ ಒಂಜೇ ಉದ್ದೇಶ ನಮ್ಮ ಏತು ಜನ ಜವನಿಯರು ಯುವಕರಿಯರಕ್ಕೆ ಒರಿಯರನ್ನು ಮೋನೆಂತುನಗ ಕಣ ನೀರು ಬರ್ಕೊಂಡು ಇಂಚಿದ ಧರ್ಮದ ಪುದಾಟ ನಮ್ಮ ಜವನಿಯರು ಸಹಿತೊಂದುಲೇರಿ ಇಂಚಿದ ಮೇಟಿ ಪನ್ನಿ ಬಾರಿ ಜನ ನಮ್ಮ ಕೆಲವು ಪೊಣ್ಣುಲು ಅಪ್ಪನೊಟ್ಟಿಗೆ ನೇರ ಹೋಗಿದ್ದೇವೆ ಅಂದ ಧರ್ಮವನ್ನು ಒರಿಪೆರ ಕೊಡದೆ ನಮ್ಮ ಜವನಿಯರು ಸಹಿತ ಬೆಟ್ಟಿಗೆ ಧರ್ಮ ಒರಿಯುವುದಕ್ಕೆ ನಮ್ಮ ಪೊಣ್ಣುಲು ಆಲೋಚನೆ ಮಲ್ಕೊಡು ಯಾನು ಆ ಧರ್ಮಡು ಪುಟ್ಟುನಾವೆ ಯಾನು ಎಂಚಿನ ಮಲ್ತನ ಸರಿ ಯಾನು ಏರ್ನೊಟ್ಟಿಗೆ ಪೋಂಡ ಸರಿ ಎಂದು ತೆರೆದು ಏಪ ವ್ಯವಹಾರ ಮಾಡ್ತಾರೆ ಸುರು ಮಾಡ್ತೇವೆ ನಮ್ಮ ಧರ್ಮ ತನ್ನಾತೆಗೆ ಉದ್ಧಾರ ಹಾಕುದು ನೆಕ್ಕ ಮಾತ ಮುಖ್ಯ ಕಾರಣ ಗೊತ್ತುಂಡೆ ಇಂದೆ ಇಂಚ ಉರ್ದು ನಾವು ಕೆಲವು ಇಲ್ಲ ಹೋದು ತುಳಿ ಅಮ್ಮೆ ಒಳ್ಳೆ ನಾಟ್ನ ಉಳ ಜಪ್ಪುನ ಕೊಂಡಾಡಿ ಜೊತೆ ಹೋಗಿ ಉರ್ದು ಒಂದು ಎಪ್ಪುನಾಯಿ ಅಪ್ಪೆಂಟುಂಡ ಅಪ್ಪೆ ದಿಕ್ಕೆದಾಟೆ ಕಾರು ಹೊರತು ದಿಕ್ಕೆದಾಟೆ ಉರ್ದು ಮಗಲು ಚಾವಡಿ ಜೊತೆ ಉರ್ದು ಮಗೆ ಜಾಗಲ್ಲಿ ಜೊತೆ ಉರ್ದು ಒಳ್ಳೆ ಹಾಕೊಂಡೊಟ್ಟಿಗೆ ತಿಕ್ಕಿದ ಬುರ್ನ ನಮ್ಮ ಜವನಿಯರು ಬರ್ತದೆ ಮಾರ್ಗೋ ಉರ್ದು ದೂರ ಅಂಚ ಮಲ್ತೆ ಇಂಚ ಮಲ್ತೆ ಅಕ್ಕೆ ನಮ್ಮ ಪೊನ್ನುಳು ಇಂಚ ಉರ್ದು ನೀನು ಉಂಟಾದೆ ಏಪ ಭಜನೆ ಪುಸ್ತಕ ಪುರಾಣ ಪುಸ್ತಕಗಳು ಇಂಚ ಮಗಪೇರೆ ಸುರುಮಲ್ಪೇರ್ತುಲೆ ನಮ್ಮ ದೇಶ ವಿಶ್ವಗುರು ತನ್ನಾತೆಗೆ ಐನು ಬಿರಿಯಲು ಒಂಜೆ ಲೆಕ್ಕತ್ತನ ಉನ್ನ ಗರಾಟೆ ಬಿರಿಯಲು ಮೂಕು ನಿಜವಾದಲ ಅಕ್ಕೆ ನಿಖಲು ಅಂತ ಕೈಟು ಕಾಸುತ್ತನಕಲ ಆಲೋಚನೆ ಮಾಡ್ಕೊಡಕ್ಕೆ ಸಪುರಾಯರ ನಾಯಿನ ಬತ್ತೊಂದು ಮಾರ್ಗದವರೆಗೆ ಹೋಗ್ನ ಮಾರೋಡೋರಂಡ ಜೋಕ್ಲೆಲ್ಲಿ ತಂದು ದೇವಸ್ಥಾನ ಹೋಗು ಅಕ್ಕೆ ಈ ನಿಲ್ಲಡೆ ಬೋಲೆ ಯಾನ್ ಮೆಕ್ಕೆ ನಡೆ ಹೋಗ್ತದೆ ದಾನ ಹಾಕೊಂಡು.